ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗ್ಲು ಸೊಲ್ಮೆಲು ಬಂದುಲು ಒಂಜಿ ಪಾತೆರ ಉಂಡು. ಮಂತ್ರ ಒಂದಿನ ಸ್ವರ ಇಜ್ಜಿಗೆ, ಮರ್ದ ಒಂದಿನ ಪುಲ್ಲ ಇಜ್ಜಿಗೆ, ಐಕ್ ಒಂಜೆನು ಸೇರ ಉಂಡ ದಂಡಾಪಿನಂಚಿತ್ತಿನ ನರಮನಿ ಭೂಮಿದ ಮಿತ್ತೇಜರಿಗೆ ದೇಪಂಡ ಭಗವಂತೆ ಸೃಷ್ಟಿ ಮಲ್ದಿನ ಆ ಪರಮಾತ್ಮನ ಸೃಷ್ಟಿ ಏಪಲ ದಂಡವರೆ ಸಾಧ್ಯಜಿ ಮಾತೆರ್ಲ ಕಲ್ಪನೆಟ್ಟೆ ಉಸರು ಪೊಡುಂದಿಜಿ ನರಮನೆಗೆ 54 ನಮೂನೆದ ವಿದ್ಯೆಲುಂಡಿಗೆ ಆ ಬೆತೆ ಬೆತೆ ವಿದ್ಯೆಲೆಡಕುಲು ಚಾತುರ್ಪುನು ದೆತೊಂದು ಪೇರು ಅಂಡ ಆ ಚಾತುರ್ಪು ಲೋಕದ ಬೊಲ್ಪುಗು ಬರುಡುಂದನ್ನ ಒಂಜಾತ್ ಪೊರ್ತು ತಾಗುಂಡಾತೆ ಬಂದುಲೆ. ಇನಿ ಅಂಚಿತ್ತಿನ ಕುಸಾಲ್ದ ಚಾತುರ್ಪುನ್ ದೆತೊಂದಿನ ಒಂಜಾತ್ ಕಲಾವಿದರು ನಮ್ಮ ತುಳುವ ಮಣ್ಣುಡುಲ್ಲೇರು ಏಪನ ಒವ್ವ ಕಾಲೋಡು ಅಕಲ್ನ ಉಡಲದ ಕೊಡಿಟ್ಟು ಆ ಮೂಂಕಣ್ಣ ಕೊಡಿಟ್ಟು ಅನಿಲ ದರಿದು ಮುಂಗೆ ಪುಡಾದಿನಂಚಿತ್ತಿನ ಕುಸಲ್ದ ಚಾತುರ್ಪು ಮಲ್ಲ ಮರಾದ ಬುಲೆ ಒಡುಂದಾಂಡ ಐಕೊಂಜಿ ಮಲ್ಲ ಸಾಕಾರ ಕೊರ್ಪಿನ ಕುಲುಬೋಡು ಒಂದೇ ಒಂಜಿ ದಿಟ್ಟಿನ ದಿಯೊಡೊಂದು 2013 ಇಸ್ವಿಡು ವಿಜಯನಾಥ್ ವಿಠಲ್ ಚೆಟ್ರು ಪಕ್ಕ ನಮ್ಮ ಟಿವಿದ ಸೇರಿಗೆಡು ಮೂಡ್ದಿ ಬತ್ತು ನಾವು ಬಲೆ ತೆಲಿಪಾಲೆ ಪಂಪಿನ ಕುಸಲ್ದ ಬಂತ ಇನಿ ಕನಕ ನಿಕಲ ಮಾತಿನ ಸಾಕಾರ ಸಾಕೈಡು ಎಡುಮನೆ ಯಜ್ಞದ ಐಸುರೋಡು ಬಂದಲೆ ಈ ಒಂಜಿ ಎಡುಮನೆ ಯಜ್ಞಗೆ ಮಲ್ಲ ಸಾಕಾರ ನಮ್ಮೊಟ್ಟುಗೊಂಡು ಉದ್ಯಮಿಲಾಯನಂಚಿತ್ತಿನ ಕಲಾ ಪೋಷಕರಾಯನಂಚಿತ್ತಿನ ರಾಜಕಾರಣಿ ಅದುಪುನಂಚಿತ್ತಿನ ಸುರೇಶ್ ಶೆಟ್ಟಿ ಗುರ್ಮೆ ಅಂಚೆನೆ ಸಿನಿಮಾದ ನಿರ್ಮಾಪಕರಾದುಪುನಂಚಿತ್ತಿನ ಒರಿ ಎಡ್ಡೆ ಪದ ಪಂಪಿನ ಕಲಾವಿದೆಲ ಅಂದು ಉದ್ಯಮಿಲ ಅಂದು ದೂರದ ಕೊಲಿ ರಾಷ್ಟ್ರೋಡುಪುನಂಚಿತ್ತಿನ ಹರೀಶ್ ಶೇರಿಗಾರ್ ಅರ ಸಿನಿಮಾ ಇಂಗ್ಲೀಷ್ ಎಂಕ್ ಬರ್ಪುಜಿ ಬ್ರೋ ಪಂಪಿನ ಸಿನಿಮಾ ತುಳುಟು ಬೇಗಡೆ ಮೂಡ್ದು ಬರಂಡು ಅಕಲೆಗ್ಲ ಸೊಲ್ಮೆನ್ ಬರೊಂದು ಮಲ್ಲ ಮಟ್ಟದ ಸಾಕಾರ ಕೊಡ್ತೀನಿ ಅದಾತ್ರ ನೆತ್ತ ಪುದರ್ನೆ ರೋಹನ್ ಕಾರ್ಪೊರೇಷನ್ ಪಂಪಿಲೆಕ್ಕ ಮಲ್ಪೊಡೊಂದಾಂಡ ಆತ ಮಲ್ಲ ಸಹಕಾರ ಕೊಡ್ತೀನಾರು ರೋಹನ್ ಕಾರ್ಪೊರೇಷನ್ ನೆತ್ತ ಗುರುಕಾರ್ಲು ಅಂಚಾತ್ರ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಎಡ್ಮಗು ಬಲದಿಂಜಾದಿರು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಮಕ್ಕಳ ಮಾತಾ ಸಾಕಾರ ನೆನವರಿಕೆ ಮಲ್ತಂದು ಇತ್ತ ಪಂತನು ಸುರು ಮಲ್ತಂದುಲ ಬಂದಲೆ ಪಂತ ಈ ವೇದಿಕೆಡು ಕುಸಲ್ದ ಕಲಾವಿದರ್ನ ಆ ಚಾತುರ್ಪುದೊಟ್ಟುಗು ನಡಪುಂಡು ಅಕಲ ಕುಸಲ್ದ ಏತುಂಡು ಆ ಚಾತುರ್ಪುದ ದುನ್ನ ಬನ್ನದಾದ ಪಂಪಿನ ಲತ್ತದು ತೂಂಕುದು ಅಂಚಿ ದಂಗಂದಿ ಲೆಕ್ಕ ಇಂಚಿ ವರ್ದಂದಿ ಲೆಕ್ಕ ಕೊಡೊಂಜಿ ಕಡೆಗೆ ತೊಲಂಕಂದಿ ಲೆಕ್ಕ ನನೊಂಜಿ ಕಡೆಗೆ ಮಗರಂದಿ ಲೆಕ್ಕ ತೀರ್ಪು ಕೊರ್ರೆ ಮುಲ್ಪ ತೀರ್ಪುಗಾರರನ್ನ ಪೀಠೋಡು ಮುರ್ತಾತಿರು ಕೂಟದ ಗುರುಕರ್ಲ ನೆಚ್ಚಿತನ ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ಡಾಕ್ಟರ್ ಶಿವಶರಣ ಶೆಟ್ರು ಐತ ಒಟ್ಟುಗು ವಿಶೇಷವಾದ ಭಿನ್ನಾದಿಗಡುಪುನ ಚಿತ್ತಿನ ಉದ್ಯಮಿಲಾಯನಂಚಿತ್ತಿನ ಸುರೇಶ್ ಶೆಟ್ಟಿ ಗುರ್ಮೆ ಅಂಚನೆ ಸಂಗೀತ ಕ್ಷೇತ್ರಡು ಮಲ್ಲ ದಾಖಲೆಯನ್ನು ಬರೆಯೊಂದು ಈ ತುಳುನಾಡಿಗೆ ಪೆರ್ಮೆನ ಕಂದಿನ ಚಿತ್ತಿನ ತುಳುನಾಡದ ಪೆರ್ಮೆದ ಬಾಲೆ ತುಳುವಪ್ಪನ ಮೋಕೆದ ಮಗೆ ಗುರು ಕಿರಣ್ರು ಮಗಲೇ 4 ಜನಲ ನಿಕಲ ಮಾತೆರ ಪರವಾದ ಮೋಕಿಡೆದುಕೊನೊಂದು ಮೊದಲೈತೆ ಕಲಕಿ ಏರು ಬರ್ರೆ ಉಲ್ಲೇರು ಪನ್ಪಿನೇನು ಯಾನ್ ಪನ್ಪುಜಿ ಅವೇನು ಪಂಡ್ರೆ ಬರ್ರೆ ಉಲ್ಲೇರು ಇಡೀ ಬಲೆ ತೆಲಿಪಾಲೆಗೆ ಪೊಸತೊಂಜಿ ಮರ್ಗಿಲ್ನು ಪೊಸತೊಂಜಿ ದೇಕಿನ ಕೊಡ್ತೀನಿ ಚಿತ್ತಿನ ಇಡೀ ಲೋಕಡು ತುಳುತ್ತ ಆ ಪೆರ್ಮೆ ಎಚ್ಚಲ್ಮೆನ ಮೆರೆಪಾದಿನ ಚಿತ್ತಿನ ಪ್ರಶಂಸಾ ಕಾಪುದಪ್ಪು ನಮ್ಮ ಟಿವಿದ ಮಾತ ವೀಕ್ಷಕರೆಲ್ಲ ಇನಿ ಸ್ವಾಗತ ಮಲ್ತೊಂದುಲ್ಲ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಸೀಸನ್ 2 ಈ ಸೀಸನ್ 2 ಬಂದಾಗ ಇತ್ತ 10 ಟೀಮಲ್ಲಿ ನಿಗಲೇನು ತೆಲಿಪಾರ ರೆಡಿ ಆತಾರೆ. ಈ 10 ಟೀಮದ ಕಪ್ತಾನೆಲ್ಲ ವೇದಿಕೆಗೆ ದುಂಬು ಬರೋಡು ಇತ್ತ ಒಂಜಿ ಟಾಸ್ ಮಾಡಿನ ಕಾರ್ಯಕ್ರಮ ಉಂಡು. ಓ ಸಾರಿ ಅನ್ನಂಚೂರು ಮಿಸ್ಟೇಕ್ ಅಂತೆ ಬನ್ನಗ ಯಾನ ರಾತ್ರಿಗೆ 30 years 40 years ಕಮೆಂಟ್ರಿ ಪುರ ಬಂಡ್ರೆ ಪೋಪೆ ಅಂಚೊಂಚೂರು ಅಂಚಿಂಚಾಂಡ್ ಓಕೆ ಇದು ಸರಿ ಮಲ್ಪೆ ಇನಿ ಈ ಫಂಕ್ಷನ್ ಬೋಜಿನ ಚಿತ್ರ ಪೂರಗಳೆಲ್ಲ ಮೋಕೆಡಿ ಎತ್ಕೊಂಡು ಇತ್ತ ಕೇಕ್ ಕಟ್ಟಿಂಗ್ ಕಾರ್ಯಕ್ರಮಕ್ಕೂ ಬಾಲದ ಅಪ್ಪಮ್ಮೆ ಸ್ಟೇಜಿಗೆ ಬರೋ ಅಯ್ಯೋ ಚೆಕ್ ಕೂಡ ಮಿಸ್ಟೇಕ್ ಅನ್ ದಯ ಬನ್ನಾಗ ಯಾನ್ ಆ್ಯಂಕರಿಂಗ್ ಮಲ್ಪನ ಇಟ್ಟು ಈ ಪಗೆಲಿಗೆ ಪೂರ ಎಲ್ಲೆಲ್ಲೇ ಬರ್ತ್ಡೇ ಪಾರ್ಟಿ ಪೂರ ವಯಸ್ಸನ್ನು ఒక ರಾತ್ರಿಗೆ 30 years 40 years ಕಮೆಂಟ್ರಿ ಬಂದ್ಬಿನ್ ಅಂಚಿಂಗ ಅವು ಒಂದು ಪೂರ ಒಂಚೂರು ಮಿಸ್ಟೇಕ್ ಅವನುಂಡು ಕೂಡ ಇತ್ತೆ ಅರ್ಲಕ್ಕನೆ ಫುಲ್ ಶುದ್ಧ ತುಳುಟೆ ಬಂದ್ರೆ ಟ್ರೈ ಮಲ್ಪ ಇತ್ತೆ ತುಳುವ ಮಣ್ಣು ಈ ತುಳುನಾಡದ ಮಣ್ಣದ ಕಮ್ಮೆನ ಆ ತುಳುನಾಡದ ಈ ಮಣ್ಣದ ರುಣ್ಣು ಏರ್ಮೆ ಮತ್ತೆ ನೀವು ಅತ್ತ 6 ಪನ್ನಗ 10 ಶಬ್ದ ಬಂಡ ತುಳುತ ಒಂಜಿ ಶಬ್ದ ಅರ್ಥ ಆದಿಲ್ಲ ಮನ್ ಬಂದ ಕುಲ್ವಾರ್ ಮಾರ ಇದು ಯಾನಿಗೆಲೆ ಬುಡ್ಪ ಬಂದ್ರೆ ಟ್ರೈ ಮಲ್ತೊಂದುಲ್ಲೆ ಏರ್ಬ ಬ್ಯಾಡ್ ನೀವು ಇತ್ತೆ ಬಲೆ ತೆಲಿಪಾಲೆ ಬಂಡ ದಾದ ಬಲೆ ತೆಲಿಪಾಲೆ ಬಂಡ ಅವ್ವಿ ಇನ್ನಿಕ್ಕ ಬಲೆ ತೆಲಿಪಾಲೆ ಸೀಸನ್ 2 ಹೋತುಂಡಲ್ಲ ಯಾರು ಬೈದಿನಿ ಬೇಲ್ ಅದು ಇಂಚಿನ ಮಾರ ಯಾನ್ ಮುಲು ಹೋಸ್ಟ್ ಮಲ್ಪರೆ ಬೈದಿನಿ ಮುಲಿನ ಪೆತ್ತಮೆ ಬರ ಬೈದಿನಿ ಯಾನ್ ಅದು ಯಾನ್ ದೇ ಬೈದಿನಿ ಪನೋಡನ್ನ
ಯಾನ್ ಬೈದಿನಿ ಈ ಬಲೆ ತೆಲಿಪಲದ ಇನ್ನಿಗೆ ಬೈದಿನಿ ಅಂಚಿತ್ನ 10 ಟೀಮಿನ ಉಲಾಲೆ ಪರ ಬೈದಿನಿ ಉಲಾಲೆ ಪರೆ ಮೂಲೆ ಎಲ್ಲ ತೀರ್ದು ಬೋತೀರ ಅತ್ತೊಂದು ಏರ ಮಲ್ಪ ಅವನು ತೋಜುಡು ಹಠಪಟ್ಟದ್ದು ಎಂಕೆ ಟಾರ್ಗೆಟ್ ಇದೀವಿ ಒಂದು ಆ ಜನ ಉಪ್ಪಾಡು ಐಕ್ ಮಾತ ಒಂಜಿ ಮಲಮಲ್ಲ ಕಾರ್ಯಕ್ರಮ ಮಲ್ಪನಿಂಚಿನ ಎಲ್ಲೆಲ್ಲಿ ಅಡಚಣೆಯಲ್ಲಿ ಉಪ್ಪುಂಡು ಎನ್ನ ಫಸ್ಟ್ ಆ್ಯಂಕರಿಂಗ್ ಏರ ಉಪದ್ರ ಕೊರಂದುಲ್ಲೇರು ಮಲ್ಲಂಜಿ ಇತ್ತೆ ಇನ್ನಿತ ಫಸ್ಟ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ನಮ್ಮ ಈ ಸುರುತ ಟೀಮಿನಿತ್ಯಾನ ವೇದಿಕೆಗೆ ಲೆತ್ತೊಂದುಲ್ಲ ಪ್ರಿಯತಮ ಒಂದು ಆಟ ಚೆನ್ನೆಮಣೆ ಆಡುವನೆ ಮಾರಾಣಿ ಮಾರಾಣಿ ಹಾ, ನಮ್ಮ ಈ ಪ್ರಿಯತಮ. ತುಂಬಿದ ರಾಜ್ಯಸಭೆಯಲ್ಲಿ ಯಾರೆಲ್ಲ ಬಂದಿದ್ದಾರೆ ಇಲ್ಲಿ ನೋಡಿ. ನಮ್ಮ ಟಿವಿಯ ಶಿವಶರಣರು, ಶಾಸ್ತಾವಿನ ವಿಜಯನಾಥರು, ಗೂರ್ಮೆಯ ಸುರೇಶರು, ಅವರೊಂದಿಗೆ ನಮ್ಮ ಗುರು ಕಿರಣರು ಇದ್ದಾರೆ. ಇವರೆಲ್ಲ ಇಂದು ನಮ್ಮ ಆಸ್ಥಾನದಲ್ಲಿ ಕುಳಿತು ನಮ್ಮ ಚಾತುರ್ಪನ್ನು ನೋಡಿ ಅಜತ್ ತಜತ್ ಕೊಜತ್ ನಮಗೆ ತೀರ್ಪು ನೀಡಲಿದ್ದಾರೆ. ಈ ತುಂಬಿದ ರಾಜ್ಯಸಭೆಯಲ್ಲಿ ಹೇಗೆ ಕಾಣುತ್ತಿದೆ? ಇದೇ ರೀತಿ ಯಾರಿಗಾದರೂ ಅಭಿನಯ ಕಲಿಯಲು ಮನಸ್ಸಿದ್ದರೆ ಕೂಡಲೇ ನಮ್ಮ ಮರವಿನ ಅಂಡ್ ಕೋ ಇವರನ್ನು ಕೂಡಲೇ ಸಂಪರ್ಕಿಸಿ. ಮಾರಾಣಿ ಪ್ರಿಯತಮ ಮಾರಾಣಿ, ಹಾ. ಈ ಒಂದು ತುಂಬಿದ ರಾಜಸ್ಥಾನದಲ್ಲಿ ಇದೊಂದು ಯಾರು ಲೋಕಲ್ ವ್ಯಕ್ತಿ? ಯಾರದು ವ್ಯಕ್ತಿ? ಈ ತುಂಬಿದ ರಾಜಸ್ಥಾನದ ಸಭೆಯಲ್ಲಿ ಬಾಯಿ ಬಂದಾಗೆ ಬಗುಲುತ್ತಿರುವ ಯಾರು ನಾಯಿಗಳು ನೀವು? ಎಂಗುಲು ಆಕ್ಟಿಂಗ್ ಕ್ಲಾಸ್ ತಗುಲು ಮತ್ತೆ ಆಕ್ಟಿಂಗ್ ಕ್ಲಾಸ್ ತಗೊಳ್ಳಿ ಇಡೀ ಬೈದಿನಿ ಇಡೀ ಬೈದಿ ನನ್ನಗ ಅವು ಆಂಟಿ ಅರ್ನ ಶಿಷ್ಯನ್ ಮೂಲು ಏನಪ್ಪ ಅನ್ನಗ ಎಂಗುಲು ಈ ಕೊರೋನಾ ಟೈಮ್ ಉಡು ಎಂಕಲೆ ಒಂಜಿ ಜನಲಜ್ಜಿ ಮೂಲು ಒಂಜಿ ಬಾರಿ ತುಳುನಾಡದ ಒಂಜಿ ಬಾರಿ ಮಲ್ಲ ಕಾಮಿಡಿ ಶೋ ಒಂದು ಬಲೆ ತೆಲಿಪಲೆ ಅಂಚ ಮೂಲು ಮಲಮಲ್ಲ ಕಲಾವಿದರುಲ್ಲೇರಿಗೆ ಐಕ್. ಆ ಮಲಮಲ್ಲ ಕಲಾವಿದರು ಖಾಲಿ ಮೂಲೆ ಪುನತ್ತು ಬೊಕ? ಅಗುಲು ಇತ್ತೆ ಹಳ್ಳಿಡಿತ್ತಿನಗುಲು ದಿಲ್ಲಿ ಬೋದು ದಿಲ್ಲಿ ಹಿಡ್ದು ಕೊಳ್ಳಿ ಬೋಡು ನಾಂಡ ನಮನ ಅಕ್ಕನ ಕೈ ತಡಿಟು ಅಲ್ಲ ಒಂಜಿ ಆಕ್ಟಿಂಗ್ ಕಲ್ತೆರ ನಾಂಡ ಒಂಜಿ ತುಳುಕ್ ಒಂಜಿ ಆಸ್ಕಾರ್ ಬರ್ಪುಣು ಪನ್ಪುಣಿಗೆ ದಾಲ ಸಂಸೆ ಆಸ್ಕರ್ ಬರ್ಪೆರ ಇಜ್ಜೆ ಗೊತ್ತುಜಿ ಮಾರೆ ಅಂಚ ಮುಲ್ಪ ಯಾನೇ ಅಗಲ ಮಗಲ ಕೈಕಾರ ಬತ್ತದ ಮೂಲೊಂಜಿ ಅವಕಾಶ ಕೊರ್ಲೆ ಅಂದಕ್ಕೆ ಏನೊಂದು ಬೈದಿನಿ ನಿಗುಲ್ ಕೂಡ ಎಂಡಕ್ಕೇನೋ ಬೈದಿನ ತುಲೆ ಖಾಲಿ ಡಯಲಾಗ್ ಮಾತ್ರ ಕಾಮಿಡಿ ಅತ್ತು ಎಂಕಲ್ಲ ಆಂಗಿಕ ಅಭಿನಯ ಜನಕ್ಲೇನ್ ಕೈತಲ್ ವೈಪರ್ ಆಪುಂಡು ಅವು ಎಂಚಿನ ಆಂಗಿಕ ಅಭಿನಯ ಮರ ಬೊಕ ಯಾನೆನ್ನು ಮೂಲಂಜಿ ಜಪ್ ರಪ್ಪತ್ತೆ ನಮ್ಮ ಮೂಲ್ ಪುದು ಪುದರ್ ಕೊರ್ನ ಒಂಜಿ ನಮ್ಮ ಕೇರಳ ಬರ್ವೆರ ತಿಕ್ಕೆರ ಅತ್ ರಪ್ಪ ಪೋದು ಪುದರ್ ಕೊರ್ರೆ ಓಲ ಪ್ರವಾಸೋ ಪುದರ್ ಕೊರ್ಪುನ ಬೇಗ ಆಪು ಜನ ಅಂಚಪುರ ಆಪು ಜನ ಮುಲ್ಪ ಹೌದೇಗಿ ದೇವನ್ ಅಲ್ಪುರ ಸಮಸ್ಯೆ ಉಂಡಲ್ಪ ದೇವನಾಗ ತುಲೆ ಯಾನೇ ಒಂಜಿ ಆಂಕರಿಂಗ್ ಪೂರ ಅಲ್ಪ ಮುಲ್ಪ ನಮ್ಮ ಮ್ಯಾಚ್ ದಲ್ಪ ಪೂರ ಆಂಕರಿಂಗ್ ಮಲ್ತೊಂದಿತ್ತು ಆಂಕರ್ ಅತ್ತ ಆಂಕರ್ ಅತ್ತ ಅತ್ ಮುಲ್ತ ಒರಿಜಿನಲ್ ಆಂಕರ್ ಅತ್ತೆ ಅನ್ನ ಈರ್ವ ನಟದೇ ಬೈದಿನ ನಾಟದ ಬೈದಿನ ಅತ್ತ ಮಾರ ಕೇಂದು ಬೈದಿನ ಅತ್ತೆ ಯಾನನ್ನಗ ಅಲ್ಪ ಒಂಚೂರು ಲಾಪುಡಾಂಡೆ ಎನ್ನ ದುಂಬುದ ಅಲ್ಪ ಏನಲ್ಲ ಬಿಡ ದೇವನ್ನಗ ಯಾನ್ ಎಂಚ ಬನ್ನಗ ಎಂಕ್ ಮಧ್ಯಾಹ್ನ ದಿನಲ ಬುಡಂದೆ ಬರ್ತ್ಡೇ ಪಾರ್ಟಿಲ್ ರಾತ್ರಿಗೆ ಬುಡಂದೆ 30 years 40 years ಮ್ಯಾಚ್ ಫುಲ್ಲೆ ಮುಟ ಇಂಚಿನ ಎಡಮ್ಮ ದಿನ ಕಂಟಿನ್ಯೂ 30 years 40 years ಮ್ಯಾಚ್ ಬೊಕ ಮನದಾನಿ ಒಂಜಿ ಎಂಕಂಜ್ ಬರ್ತ್ಡೇ ಪಾರ್ಟಿ ದಿಕ್ಕನ್ ಬರ್ತ್ಡೇ ಪಾರ್ಟಿ ಎಂಚ ಬನ್ನಗ ಎಡಮ್ಮ ವರ್ಷದ ಬೊಕ ಬಾಲೆ ಪುಟ್ಟಿದ್ದೀನಿ ಯಾನ್ ಪೋದು ಅನೌನ್ಸ್ಮೆಂಟ್ ಬರ ಶುರು ಮಾಡ್ತೆ ಕರಿನ ಎಡಮ್ಮ ವರ್ಷದ ಸತತ ಪ್ರಯತ್ನ ಬೊಕ ಒಂಜಿ ಬಾಲೆ ಪುಟ್ಟದುಂಡು ಈ ಬಾಲೆಗೆ ಪುಟ್ಟುಗು ಕಾರಣ ಏನೆಂಚಿತ್ತನ ಈ ಟೀಮದ 11 ಜನರ ವೇದಿಕೆಗೆ ಬರುಡು ವೇದಿಕೆ ಇಂಕದಾನೆ ಗೊತ್ತಾನು ಮಿಸ್ಟೇಕ್ ಆನಂದ್ ಯಾನ್ ಬಾಲದ ಅನೌನ್ಸ್ಮೆಂಟ್ ಮಲ್ತೊಂದು ಪೋಯ್ನಿ ಅಡೆಗೆ ಮ್ಯಾಚ್ ಅಡೆ ಪೋದು ಬೈ ಮಿಸ್ಟೇಕ್ ಬನ್ನಿ ಬಾಲದ ಪುಟ್ಟು ಕಾರಣ ಏನ ಟೀಮ್ದ 11 ಜನರ ವೇದಿಕೆ ಬರುಡು ಅಟ್ ಒಂಜಿ 3-4 ಜನ ಬೈದಿರು ಮಾರ ಬಾತದ ಒಂಜಿ ಹಾಕರ ಸುರುಮಲ್ದೇರು ಅವಳು ಕಣ್ಣು ಮುಚ್ಚಿದಿನ ಯಾನ್ ಕಂದೆಪ್ಪನ ಆಸ್ಪತ್ರೆ ಇಡಲ್ಲ ಯಾನ್ ಬೊಕ ಫೋನ್ ಮಲ್ತ ಕೇನ ಬನ್ಪೇರು ಕೇಕ್ನ ಕಾಂಡನೆ ಬಿಡದಿ ಮೋನೆಗ ಹಾಕೊಂದು ಕಾಂಡನೆ ಬಿಡದಿನ ನಾಡಟು ಬಾರಿ ಮಲ್ಲ ಯುದ್ಧನೇ ಆದ್ ಬೋಣಿಗೆ ಅಲ್ಪ ಆಂಟಿ ಅಲ್ಪ ಒಂಜಿತ್ತೆ ಕಣನೆ ಬಿಡಿದಿ ಲಡಾಯಿ ಮಲ್ಪನ ಕೊಂಚ ಆಕ್ಟಿಂಗ್ ಎಂಚಪ್ಪಾಗಲ್ಲ
ಅಭಿನಯ ಬೋರೆ ಇಂಚಪ್ಪಿಯೇ ಏ ಕಣ್ಣನೆ ಬಿಡಿದಿ ಲಡಾಯಿ ಮಲ್ಪನಗೆ ಆಕ್ಟಿಂಗ್ ಎಂಚಿನ ಮರೈಕ್ ಅಭಿನಯ ಎಂಚಿನ ದೀಪುನ್ ಕೊರೊನ್ನೆ ಆಂಟಿ ಆಂಟಿನ ಆಂಗಿಕ ಭಾವನೆ ಮಲ್ತನ ಮಾತ್ರ ಇಟ್ಟು ಒಂಜಿ ಸ್ವೀಟ್ ಉಪ್ಪುನ ಇಟ್ಟು ಆಂಗಿಕ ಭಾವನೆ ಗಲಾಟೆ ಪುರ ಮಲ್ಪನಗ ಆಪುಜಿ ಇದೆ ಗಲಾಟೆ ಪನ್ಪಿನ ಕಂಡನೆ ಬಿಡದಿನ ನಡುಟು ಮಾತ್ರ ಈ ಪ್ರಾಣಿಲ ನಡುಟ್ಲ ಆಪುನ್ ಇದು ಒಂಜಿ ಪೂಂಜೆ ಒಂಜಿ ಪೆರಡೆ ಐತ ನಡುಟ್ಲ ಗಲಾಟೆ ಪುರ ಆಪುನ್ ಇತನ ಮತ್ತೆ ನೆಕ್ಸ್ಟ್ ಟೀಮು ಈ ಕಂಡನೆ ಬಿಡದಿ ಅಂಚನೆ ಪೂಂಜೆ ಬೊಕ್ಕ ಪೆರಡದ ನಡುಡು ಸಂಭಾಷಣೆ ನಡೆತನ ಎಂಚ ಆಪುನ್ ಬಂದ್ಬಿನ ಈ ಹರಣಿ ಕಲಾವಿದರು ನಮ್ಮ ಎದುರಿಗೆ ಆಕ್ಟ್ ಮತ್ತೆ ತೋಚ್ಬಾರ್ಲೇರು ಅಕ್ಕ ಇತ್ತು ಪೂಂಜೆ ಪೆರಡೆ ಆಕ್ಟಿಂಗ್ ಮಲ್ಪಡುಂದಂಡ ಲಡೆ ಮಲ್ಪಡುಂದಂಡ ಐಟ್ ಆಕ್ಟಿಂಗ್ ಬೋಡ್ಚ ಅಕ್ಕ ಬೋಡ್ಚ ಅಕ್ಕ ಬೋಡ್ ಅಕ್ಕ ಒಂಜಿ ಮಿನಿಟ್ ಈ ಪೂಂಜೆಲ ಪೆರಡಲ್ಲ ಆಕ್ಟಿಂಗ್ ಮಲ್ತಂದ ಎಂಚ ಮರಣಿಗಲ ಆಕ್ಟಿಂಗ್ ಕ್ಲಾಸ್ ಆವಡ್ ಇತ್ತೆ ಪೆರಡಲ ಪೂಂಜೆಲ ಪೋಯ್ರು ಐಕುಲ್ಲೊಂಜಿ ಕಂಟೆಲ್ ಬತ್ತದಿತ್ತೆ ಬಣ್ಣ ಮುಂಜೆಲು ಅರೆಪೊಡು ಅದ ಮುಟ್ಟ ನಿಗುಲ್ ತೂಲೆ ಹರಿಣಿ ಕಲಾವಿದರ್ನ ಪರ್ಫಾರ್ಮೆನ್ಸ್. ಹಾಯ್ ಹಲೋ ನಮಸ್ಕಾರ. ಒಂದು ಎಂಚಿನ ಅವಸ್ಥೆ ಮಾರೆ ಈ ಜಗತ್ತುಡೊಂಜಿ ಭಾಷಿದಾಂತಿನ ಪ್ರಾಣಿ ಬಣ್ಣದಂಡ ಅವು ಕೋರಿ ಏನಂದು ಅವಳು ಉರ್ಚಿದೇ ದೀಪಿನಿ ಮಾರೆ ಗಲೀಜಿಡು ಉಂತೆರಾಪುಜಿ ಸೈತ್ತು ಹೋಯ್ನ ಅವು ಮಾತ ಉಪ್ಪಡು ಇನಿ ಅಂಕುಲು ಒಂಜಿ ವಿಶೇಷ ಕಾರ್ಯಕ್ರಮಗೂ ಮೂಲಬತ್ತು ಸೇರಿದ ಕೋರಿದ ಫಾರ್ಮ್ಗೆ ಬೈದ ಇನಿ ನಿಕುಲು ಮಹಾತೀರ್ಲ ಒಂಜಿ ಸಂದರ್ಶನ ತುದುಪಾರು ಸಂದರ್ಶನ ಆಪಿನಿ ಜಾಸ್ತಿ ಆದ ಸಾಧನೆ ಮಲ್ತಿನ ಸಾಧಕಿರ್ನ ಆಂಡ ಮೂಲು ಸಾಧಕಿರ್ನ ಪಿರವದ ಶಕ್ತಿದಾದ ಬಂದು ತೋಚ್ಪಾಯರಗೋಸ್ಕರ ನಮ್ಮ ಮೂಲು ಒಟ್ಟು ಸೇರಿದ ವಿಶೇಷವಾದ ಕ್ರೀಡಾ ಕ್ಷೇತ್ರ ಉಪ್ಪು ನಕುಲು ಬಾಡಿ ಬಿಲ್ಡರ್ ಆವಡು ವೆಯ್ಟ್ ಲಿಫ್ಟರ್ ಆವಡು ಕ್ರೀಡಾ ಕ್ಷೇತ್ರ ಕ್ರಿಕೆಟ್ ಉಪ್ಪು ನಕಲು ಆವಡು ಹಾಕಿ ಉಪ್ಪು ನಕಲು ಆವಡು ವಿಶೇಷವಾದ ಕಬಡ್ಡಿ ಉಪ್ಪು ನಕಲು ಆವಡು ಅಕುಲು ತಿನ್ಪುನಂಚಿನ ಆಹಾರ ಪಣದಂಡ ಆ ಒನ್ ಅಂಡ್ ಓನ್ಲಿ ಕೋರಿದ ಕಥೆದಾದ ವ್ಯಥೆದಾದ ಬಲೆ ತಿರಿಯನ್ಗ ಎಂಕಲ್ನ ಕಾರ್ಯಕ್ರಮ ನಮ್ಮ ಟಿವಿ ಪ್ರಸಾರ ಆಪುನಂಚಿನ ವಿಶೇಷ ಕಾರ್ಯಕ್ರಮ ಕೋರಿ ಐ ಆಮ್ ಸಾರಿ. ಸೊ ಲೆಟ್ಸ್ ವೆಲ್ಕಮ್ ಪೂಜೆ ಅಂಡ್ ಪೆರಡೆ. ಹೌದಾದ ಅವು ಎಂಕಲ್ಲ ಮ್ಯಾನ್ರಿಸಮ್ ಪಡ್ಲಕ್ಕೆ ಇರ್ಲ ಪುದರ್ ಎನ್ನ ಪುದರ್ ಕಬಾಬ್ ಎಂಚಿನೆ ಕೋರಿ ಅದು ಕಬಾಬ್ ಒಂದು ಪುದರ್ ದೀಪುನ ಆಕ್ಚುಲಿ ಎನ್ನ ಪುದರ್ ಕೆ ಬಾಬು ಅವು ಒರನ್ನೆ ಪಂಡ್ ರ್ಯಾಪ್ ಜತೆ ಅಂಚ ಅವು ಕಬಾಬ್ ಒಂದು ಆಪಿನಿ ಅವು ದಾಯ ಗೊತ್ತು ಅವು ಕೊಕ್ಕತೆ ಮೇಡಮ್ ಇರ್ನ ಪುದರ್ ಸುಕನ್ಯಾ ಎಂಚಿನ ಇರೋ ಪೊಂಜ ಕೋರಿ ಅದು ಸುಕ್ಕಂದು ಪುದರ್ ದೀಪುನ ಎನ್ನ ಪುದರ್ ಸುಕನ್ಯಾ ಪಣದು ಎಂಕ್ಲೆ ಪನೆ ರಾಪು ಜತೆ ಹೌದಾನೆ ಕೊಕ್ಕತೆ ಹೌದಾನೆ ಹೋಗ್ತೀನಿ ಅವು ಪಂಡ್ ನಕ್ಕೆ ರ್ಯಾಪ್ ಜತೆ ಹೌದಾನೆ ಕೊಕ್ಕತೆ ಪರ್ಲಕ ನಿಕ್ಕಲು ಕಣ್ಣನ್ನು ಬಿಡಿದ್ಯಾ ಕಂಡನಿ ಬಿಡಿದ್ವಿ ಮೂಲ ಮರ್ಲಾಟ್ನ ಜಾಗ್ರತೆ ಮದ್ಮೇದ್ ಏತ್ ವರ್ಷ ಅಂಡಿ ಮದ್ಮೇದ್ ಏತ್ ವರ್ಷ ಅಂಡಿ ಎಂಕಲ್ ಮದ್ನೆ ಆತಿದ್ದ ಮದ್ಮೇತಿಜ ಹೌದಾನೆ ಎಂಗ್ಲೆಂಡ್ ಮದ್ನೆ ಎಂಗ್ಲೆಂಡ್ ಡೈರೆಕ್ಟ್ ಲೇ ಓ ಅಲ್ಪೊಂಜಿ ತುಲೆಗೆ ಪೆರಡೆ ಹೋಗುಂಡು ಯಾನ್ ಮೂಲೆನ್ ಬಿಡ್ದ ಆಯ್ತಾ ಪೆರಡೆ ದೊಟ್ಟಿಗೆ ಪೋಯರ್ಲೆ ಅವು ಅಲ್ಪ ತುಲೆ ಕೊಂಚ ಪೂಂಜೆ ಪೋಂದುಂಡು ಅರ್ಧ ಗಂಟೆಗೋಸ್ಕರ ಆಯ್ತು ಏನ್ ಪೋಲಿ ಬೇರೆ ಮನೆ ಪೂಜೆರಿ ಅವ್ನು ನಿಕ್ಲೆಂಟ್ ಮಾತ್ರ ಕೇಳಿ ನಿಕ್ಲೆಂಟ್ ಏಲ ಕೇಳು ಜರಿ ಒಳ್ಳೆ ಏರ್ ನೋಟಿಗೆಲ್ಲ ಪೋಲಿ ಎಂಕ್ಲೆಂಟ್ ಕಣ್ಣನಿ ಬಡದಿ ಎಕ್ಸ್ಚೇಂಜ್ ಅನ್ನೋದನ್ನಲ್ಲ ಡೌಟ್ ಬರ್ಪುಜಿ ಅವೆಂಚ ಎಂಕಲ ತೆತ್ತಿ ಒಂಜೆ ಕತಿ ಆಂಡಲ ಯಾನೊಂಜಿ ವಿಷಯ ಪನ್ಪಿನಿ ಒಂಜಿ ಸಂಸಾರಡು ಒಂಜಿ ಕಂಡನಿ ಬುಡದಿಂದ ಆಯ್ಬಕ್ಕ ಮಧ್ಯಮ ಒಂಜಿ ಆವಡಿ ಏನಂಜಿ ಎರಡಕ್ಕೆ ಎಣ್ಣಿ ಎರಗೊಂಜಿತ ಇಡ್ಲಿ ತಿನ್ನೋಡು ನಾಂಡ ಈ ರೋಡೆ ಫಾರ್ ಹೋಟೆಲ್ ಓದ್ತಿಂದು ಬರ್ಪ ಹೋಟೆಲ್ ಹೋತಿಂದು ಬರ್ಪಾರ ಅವಾಗ ಇರಿಗೆ ಇಡ್ಲಿ ಬೋರ್ಡ್ ನಾನು ಇಡೀ ಹೋಟೆಲ್ನೇ ಪರ್ಚೇಸ್ ಮಾಡ್ಪಾರೆ ಮರ್ಲ ಇಂಕ್ ಅಂಚೆನೆ ಅವೇ ನಿಖಿಲ್ನೆಟ್ ಜನಸಂಖ್ಯೆ ಅಂಚೆ ಜನಸಂಖ್ಯೆ ಪಂಡು ನಾನು ಕೊಡಪ್ಪೆ ಹೆಚ್ಚು ಬಂದಾರಿ ಹೆಚ್ಚು ಮುಂಡಾರಿ ಜನಸಂಖ್ಯೆ ಎಂದು ತಾದಂಡು ಎಂಕಲ್ನ ಕೋರಿ ಸಂಖ್ಯೆ ಕೋರಿ ಸಂಖ್ಯೆ ಸಾರಿ ಇತ್ತೆ ನಿಖಿಲ್ ಸಂಸಾರಡು ಎಷ್ಟು ಜನ ಉಳ್ಳಾರು ಎಂಕಲ್ ಸಂಸಾರ 4 ಜನ ಇಲ್ಲ 4 ಜನನ ಬೊಕ್ಕ 2 ಜನ ದಾನ ಬರ್ತೀನಿ 2 ಜನ ದಾನ ಬರ್ತೀನಿ ಇರ್ನ ಇಲ್ಲ 8 ಜನ ಉಳ್ಳೇರು ಎಂಕಲ್ ಇಲ್ಲ 8 ಜನ ಉಲ್ಲ ಬೊಕ್ಕ ಇರುವರೆ ದಯವಿದ್ದೀನಿ ಚಂದಾಯಿನ ಬೇತೆ 2 ಜನಕ್ಕಲು ಒಲ್ಲೇರಿ 2 ಜನ ಒರ್ತಿ ಕಾಪುಡುಲ್ಲ ಪ್ರಶಂಸಕ ಅಪ್ಪುವ ಅಕುಲು ಅವಲಿ ಮಾರೆ ಬ್ಯಾಂಗ್ಳೂರ್ ಬೋದ್ಲ ನಿಖಿಲ್ನ ಬಗ್ಗೆ ವಾ ಬಿಲ್ಡಪ್ ವಾ ಪಂಚ್ ಬ್ಯಾಂಗ್ಳೂರ್ ಎಂಕಲ್ನ ಬಗ್ಗೆ ಭಯಂಕರ ಬಿಲ್ಡಪ್ ಕೊಡ್ತಿದ್ದಾರೆ ಪ್ರಶಂಸಕ ಹಬ್ಬಗಳು ಅವೇ ಬಯ್ಯದಾನಿ ರಾತ್ರಿ ದಾನಿ ಎನ್ನ ಅಮ್ಮೇರ್ನ ಕೊಜಂಟಿ ಮಂತ ತಿಂದ ಹಾಕಿದೆ ತಿಂತಿದ್ದಾರೆ ಯಾಕೆ ಭಯ್ಯನಾಗ ಅಂದ ಎಂಕ ಅಕಲ್ನ ಮಾತ್ರ ಬೇಜಾರತ್ತು ಎಂಕ್ ಒಂಜಾನಟ ಭಾರಿ ಬೇಜಾರು ಎಂಕಲ್ನ ಯುವ ಪೀಳಿಗೆ ಸಂತತಿ ನನ್ನ ಭೂಮಿದ ಬೊಲ್ಪು ತೂಡಾಯನಂಚಿನ ಸಂತತಿನ ನಾಶ ಮಾಡಿ ತಂದುಲ್ಲೇರು ಅವು ಏರಿ ನುವೇ ವಿಜಯಣ್ಣೆ ಅರ್ನ ಅಲ್ಪ ಎಗ್ ಸಂಡೆಜ್ಜ
ತಪ್ಪತ್ತೇವು ಅಂಚ ಮಲ್ಪರ ಬಲ್ಲೀರು ನಿಕುಲು ನರಮಾಣಿಲು ಪನ್ಪಿನ ಎಂಜಿನ ಅಬರ್ಷನ್ ಕಾನೂನು ಬಾಹಿರ ಅಂದತೆ ಕಾನೂನು ಬಾಹಿರ ಮಲ್ಪರ್ನೆ ಬಲ್ಲೆವು ಕಾನೂನು ಬಾಹಿರ ಮಲ್ಪರ್ನೆ ಬಲ್ಲಿ ಮಲ್ಪೇರ್ ಎಂಕ್ಲೇನ ಮಲ್ತೊಂದಿದ್ದಾರೆ ಎಂಚೆ ಎಂಕ್ಲೆಲ್ಲ ತೆತ್ತಿ ಪಡೋತದ ನಿಕುಲು ಆಮ್ಲೆಟ್ ಮಲ್ಪಿದ್ದಾರೆ ಅವು ಭ್ರೂಣ ಹತ್ಯತೆ ನಾನು ಸರಿ ಮಲ್ಪು ಇತ್ತೆ ನೇ ಓ ಅನ್ನ ಅವು ಕಾಪು ಪಂಡ ಪ್ರಶಂಸ ಕಾಪು ಹತ್ತು ಮೋಲ್ ತೆತ್ತಿದೀತಲ್ ಮೊಲ್ನ ಮೆಗ್ದಿ ಆ ತೆತ್ತಿ ಕಾಪುಗಳು ರೇಪೋತಲ್ ಅತ್ತೆ ಅವು ಎಂಚೆ ಮೇರ್ ತೆತ್ತಿದಿ ಬೊಕ ಮೇರೆ ಕಾಪುಡುಗುಳ್ಳೊಡತೆ ಯಾನೆ ಪಂತೀನಿ ಮಾಲ್ ಕಾಪುಡು ಕುಳ್ರೆ ಬಲ್ಲಿಂದ ಯಾನೆ ಪಂತೀನಿ ತೆತ್ತಿದೀಪಲ್ಲ ತೆತ್ತಿದೀನಗ ಮಾಲ್ ಕಾಪುಡು ಕುಲ್ನಾಗ ಮೊಬೈಲ್ ಬತ್ತೋನ್ನಿ ಮೊಬೈಲ್ ಬತ್ತೋನಾಗ ಬಲೆ ತೆಲಿಪಲ್ಲ ಕಾಮಿಡಿ ವಿಡಿಯೋ ಬರ್ಪನತಿ ಕಾಮಿಡಿ ವಿಡಿಯೋ ಬಂದಾಗ ಮಾಲ್ ಬೂರ್ ತೆಲ್ಪುನಿ ಅಡಿಟಿಚ್ಚಿನ ತೆತ್ತಿಚ್ಚಿ ಬುಡ್ಚಿರ ನೇ ಒಕ್ಕಡ ಸುಳ್ಳು ಬಂಡ್ರಲ್ಲಿ ಅವೇ ಅವೇ ಅಲ್ಲಿಗೆ ಎಂಕಲ ಸಂತ ನೋಡಿ 24 ಗಂಟೆ ಆನ್ಲೈನ್ ಉಪ್ಪುನಿ ಮಾಲಿ ಅಂದ ಒಕ್ಕಡದಾಗೆ ಸುಳ್ಳು ಅನ್ಬಿಡಿ ಕ್ಲಿಯರ್ ಅವು ಏರ್ನ ಮೆಸೇಜ್ ಅವು ಮೆಸೇಜ್ ಏರ್ನ ರಾಜಾನ ಏರ್ ರಾಜೆ ಗಿರ್ರಾಜಿ ಅವ ಆಕ್ಚುಲಿ ಏನ ದುಂಬುದಲ್ಲ ಅವ್ವರ ಅಂತ ಅವು ಬೇರೆ ಒಪ್ಪಿಗೆ ಕೊಡ್ತಾರೆ ಸೈ ಹಿಡಿತೆ ನನಂಜಿ ಕೋರಿ ನಾಲ್ನೆ ನಾಳೆ ಬರಿ ಉಂಟು ಒಂದು ನಿಮಿಷ ಎನ್ನ ಶೀಘ್ರ ವಾಂಗೆ ಎನ್ನ ಪಂಡಿಟ್ರೆ ಶೀಘ್ರ ವಾಂಗ ಅವು ಎಂಚ ತಮಿಳ್ ಎಂಚಿನ ಅವು ಸೇಲಂದ ಸೇಲಂದ ಪರ್ಲಕ ಈರು ಯಾಮ್ ಬ್ರೋಕರ್ ಈರ್ನ ಪುದಾರು ಶೇಖರ್ ಇತ್ತ ಶೇಖರಡ್ಲ ಕೋರಿ ಬರ್ಪುಣ ಕೋರಿಡು ಶೇಖರ್ ಇಜ್ಜಿ ಶೇಖರಡ ಕೋರಿ ಉಂಟು ಸರಿ ಎಂಕಲ್ನ ಕಾರ್ಯಕ್ರಮದ ಉದ್ದೇಶದಾದ ಅಂದು ಪನ್ನಗ ನೀಕಲ್ನ ಕಷ್ಟ ಸುಖ ಇರೇನ್ ತೂನಗೆ ನೆಂಕು ಇಪ್ಪುಲು ಎಂಕಲ ಸುಯಿನು ತೊಲ್ಲುದು ಬತ್ತಲೆ ಮಲ್ಪುಜರಿ ನೇ ಸುಯಿ ಬಂಡದಾದೆ ದಾದ ಸುಯಿ ಬಣ್ಣ ಸುಯಿ ನಿಕ್ಲೆಗ ಸುಯಿ ಬಂಡ ಸುಯಿ ಎಂಕ್ಲೆಗ ಸುಯಿ ಬಂಡ ಸುಯಿ ಅತ್ತು ಅವು ಎಂಕಲ ಕಾಸ್ಟ್ಯೂಮ್ ನಿಕ್ಕಲು ಬತ್ತಲೆ ಮಲ್ತದ ಮಣಿಪಾಂದೆ ಅಂದಲ್ಲ ಕುಲ್ವರ ಎಂಕಲ ಚೋಳಿ ದಿಂಚಿ ಜಾರದು ರಡ್ಡು ತುಡಿಯಲ್ಲ ಬಿಚ್ಚದು ಐ ಕರೆಪು ಮುಟ್ಟದು ರೋಡ್ ಸೈಡ್ ಪಬ್ಲಿಕ್ ನೇಲಾವ್ ಜಾರೆ ನಿಕ್ಕಲು ಕೋರಿ ಮಾರ್ಮೆತ್ತಿ ನಿಕ್ಕಲು ಎಂಕಲ ಮಾನ ಮಾರು ಎಂಕ್ ಬೆಚ್ಚೋಣ್ ಗೊತ್ತಿ ಎಂಕ್ಲೆಗ್ ಬೆಚ್ಚೋಣ್ ಈ ಕಷ್ಟ ಸಮಸ್ಯೆ ಪಂಡರ ತೇರೆ ಕಷ್ಟ ಸುಖ ಕೇನು ವರತ ಎಂಕ್ಲೆನ್ ಸುಖವನ್ನ ಎಂಕ್ಲೆ ಕಷ್ಟ ಆಪುನಿ ದಾದ ಪನ್ಲಿ ಜನಕ್ಲೆ ಗೊತ್ತವಡು ನೇ ಚಿಕನ್ ಗುನ್ಯ ಪಂದು ಸೀಕುಂಡತಿ ಅನಂತ ಚಿಕನ್ ಗುನ್ಯ ಸೀಕು ಚಿಕನ್ ಗುನ್ಯ ವೈಟ್ ಬರ್ಪಿನಿ ಉಮಿಲ್ಡ್ ನಿಕ್ಲೆಗ್ ಉಮಿಲ್ ಗುನ್ಯ ದಿಯರೆ ಸನ್ನಿಯ ಚಿಕನ್ ಗುಂಜ ಚಿಕನ್ ಗುನ್ಯ ಎಂಕಲ ಪದಾರ್ಥ ಆಯ್ತಿದ್ದೀನಿ ಬಾಲ್ಕಲ್ನ ಬಾಲ್ ಬಾಲ್ ಬರ್ತಿ ರ್ಯಾಶಾರಿಜ್ಜಿ ಬೊಕ್ಕೊಂಜಿ ಸೀಕುನು ಚಿಕನ್ ಫಾಕ್ಸ್ ಪಂಡದಾದಿ ಫಾಕ್ಸ್ ಪಂಡ ಕುದ್ಕಿ ಎಂಕಲ್ನ ಕೋರಿಲನ ಶತ್ರು ಕುದುಕೆ ಎಂಕಲ್ನ ಪುದಾರ್ದೊಟ್ಟಿಗೆ ಕುದುಕನ್ನ ನೀರೇನಿತ್ತೆ ರ್ಯಾಶಾರಿಜ್ಜಿ ಬೊಕದಾದೆ ನಿಕ್ಲ ಚಿಕನ್ ಸ್ವರ್ಮ ಅತ್ತ ನಿಕ್ಲ ಕರ್ಮ ನಿಕ್ಲ ಅಂದೆ ನಿಕ್ಲ ಪೂರೆ ಕ್ಲೆಕ್ಲ ಪುತಾರ ಬೋಡೆ ಅಂದೆ ಮಾರಿದೆ ಎಂಕ್ಲೆಗೆ ಏತ್ ಬೇನೆ ಬೇಜಾರನ್ನು ಗೊತ್ತುನೆ ಎಂಕಲ ಕಷ್ಟ ಸುಖ ಇರ್ಕೇನು ವರತ ನೇ ನಿಕ್ಕಲು ಅಲ್ಪ ಸೈನಗ ಕಾಟೋಡ್ ನಿಕ್ಕಲ ಪುನಃ ಜಬಡ ಬರತೆ ಲಾಸ್ಟ್ಗೆ ಸೈಯರಾನಾಗ ಆಯ್ ಸೈತ್ ದುಪ್ಪಿ ಲಾಸ್ಟ್ ಸೈಯರಾನಾಗ ಜೀವಪ್ಪ ಕೋರಿದ ಕುಜರ ಸೈ ಪುನಃ ಎಂಕ್ಲೆಂದೇ ಆಕೆ ಕೇರ್ಪುನಿ ಹಾಗೆ ನಿಜವಾದ ನೋಡಿ ಎಂಕ್ಲು ಸುಜಾತ ಸತ್ರು ಸುಜಾತ ಶತ್ರು ಹತ್ತು ಮಾರೆ ಅಜಾತ ಶತ್ರು ಎಂಕ್ಲು ನಿಜವಾದ ಅಜಾತ ಸತ್ರು ಎಂತದ ಕೇಳಲಿ ಪ್ರತಿ ಒಂದು ವಿಷಯ ಬರ್ತಲೆ ಒಂಜಿ ರಾಜಕಾರಣ ಆಡು ಫಿಲ್ಮ್ ಸ್ಟಾರ್ ಆಡು ಒಂಜಿ ಬಾರಿ ಮೇಲೆ ಕಾಸ್ತೆ ಆಡು ಬಾರಿ ಮೇಲೆ ನೆಕ್ತ ಆಡು ఒక నట్టునే ఆడు పర్దేశీ ఆడు బిక్నాసే ఆడు రోడ్ సైడ్ చెప్పునే ఆడు ప్రతి ఒక్కరికి ఏర్పోడి ఎంక్లు కోరి పోడి ఎంక్లే తిరుమల అల్ప భేద భావ మల్పేరు ఎంక్లేని నిక్లದ ಭೇದ ಭಾವ ಅನ್ಬಿಡಿ ಆಣ ಒಂಜಿ ವರ್ಕದಕ್ಕೆಲ್ಲ ಎಂಕ್ಲಿಗೆ ಕೋಪ ಇಚ್ಚಿ ಅವು ಏರಿ ಬಟರ್ ನಾಕಲ್ಡ ಹೌದಾನೆ ಎಂಕ್ಲೇನ್ ತಿನ್ ಪೂಜಾರತಿ ಇಂಚಿಗೆಲ್ಲೇ ನಿಕ್ಲೆಂಡಿತ್ತೆ ಒರಿ ಕಾಂಡೇರ್ದು ಬಯ್ಯ ಮುಟ್ಟ ಆ ಚುಪ ಪರೊಂದೇ ಉಪ್ಪಿ ನಿಕ್ಕುಲು ಆಗ ನೆರ್ಪುನ ಬುಡ್ದಿ ಎಂಕ್ಲೇ ನೆರ್ಪಾರತಿ ಎಂಚೆ ನಿಕ್ಲೆ ನೆರ್ಪುನು ನಿಕ್ಕುಲು ಆಗ ನೆರ್ಪುನ ಎಂಚ ಕೋರಿಗೆ ನೀರು ದೀಲಕ ಬರೊಂದುಲ್ಲೆಂದತಿ ತಪ್ಪತೆ ಮರ್ಯಾದೆ ಪುಣ್ಯ ತನಿಕುಲು ತಪ್ಪತೆ ದೇ ಕುಡೋರಿ ಪರ್ದ್ ಅಲ್ಪ ಕೂರೋ ಒಂದಿಪ್ಪಿ ಅಪ್ಪ ನಿಕ್ಲ ದಾದಾನ ಪುನಿ ತೂಲೆ ಆನ್ ತೂಲೆಯ ಆಯ ಕೋರಿ ಕೂರ್ಲೇಕ ಕೂರೊಂದುಲಿಂದ ಅಪ್ಪ ನಿಕ್ಲೆಗೆ ಎಂಕ್ಲ ಪುದಾರ್ ಬೋಡೆ ಆಗಿಲ್ಲ ಅಂದೆ ಸರಿ ಮಲ್ಪು ಸರಿ ಮಲ್ಪನಾತ್ ನಿಕ್ಲು ಸೇರ್ತಿ ಎಂಕ್ಲೇನ್ ಕರಿ ಮಲ್ಪನಾತ್ ಇತ್ತೆ ಅವು ಮಾತ ಉಪ್ಪಡು ನರಮಣಿ ಆವಡು ಪಶು ಪಕ್ಷಿ ಆವಡು ಒಂಜಿ ಬಂಜಿ ಜಿಂಜಾರ ಉದ್ಯೋಗ ಪಂಡ್ ಪುನಬೋಡು ನಿಕ್ಕಲ್ನ ಉದ್ಯೋಗದಾದ ಆಕ್ಚುಲಿ ಯಾನ್ ಕಟ್ಟೋಡಿತ್ತೆ ಕಟ್ಟೋಡ ಅಂದನ್ ಕಟ್ಟೋಡು ಇತ್ತು ಯಾನ್ ರಿಟೈರ್ಡ್ ಆಯ್ ಐಟ್ಲ ರಿಟೈರ್ಮೆಂಟ್ ಉಂಡ ಎಂಕ್ಲೆಂಟ್ ಗವರ್ಮೆಂಟ್ ಜಾಬ್ ಪಂಡ ಕಟ್ಟ ಗವರ್ಮೆಂಟ್ ಜಾಬ್ ಅಂದ ಆ ಪಂಡ ನಿಕ್ಲ ಸೆಂಟ್ರಲ್ ಗವರ್ಮೆಂಟ್ ಶನಿವಾರ ಐತಾರ ರಜೆ ಎಂಕ್ಲೆಗ್ ಶನಿವಾರ ಐತಾರ ಮಾತ್ರ ಬೇಲೆ ಅಂಜ ಕಟ್ಟೋಡು ರಿಟೈರ್ಡ್ ಆಯ್ ಐಟ್ ಒಂಜಿ ರಿಟೈರ್ಡ್ ಆದ ಪೆನ್ಷನ್ ಪೂರ ಬರೋದು ಪೆನ್ಷನ್ ದ ಕಾಸು ಪೂರ ಒಟ್ಟು ಮತ್ತೆ ಒಂಜಿ ಮಲ್ಲ ಫ್ಯಾಕ್ಟ್ರಿ ಮಲ್ದೆ ಅರುಣ ಚಿಕನ್ ಮಸಾಲ ಇತ್ತೆ ಅರುಣ ಚಿಕನ್ ಮಸಾಲ ಈರ್ನಾನ ಎನ್ನ ನೈಟ್ ಪುದಾರು ಉಂಡತಿ ಪರ್ಲಕ್ಕೆ ಈರ್ನ
ಆಕ್ಚುಲಿ ಯಾನ್ ಬ್ರೋಕರ್ ಅತ್ತೆ ಆನಂದ್ ನಿಕ್ಲ ಭೂತಗು ಮಾರಿ ಪೂಜೆ ಮತ್ತೆ ಊರ್ದ ಕೋರಿ ಬೋಡಪ್ಪನತಿ ಆನಂದ್ ಗೋಡಪ್ಪ ಊರ್ದ ಕೋರಿ ಸೇಲ್ ಮಲ್ಪುನಿ ಯಾನೆ ಅಂದ ಈ ಊರ್ದ ಕೋರಿದ ಕಿನ್ನಿಲ್ ಪುರಂಡತೆ ನಾನು ಸೇಲ್ ಮಾಮು ಬಂತು ಅವು ಸೇಲ್ ಮಾಮು ಬೋದಿದ್ದ ಸೇಲಂ ತುಳುನಾಡ ಕೋಳಿ ವೇಣಂಗಲ್ ತಮಿಳ್ನಾಡ ಕೋಳಿಟ್ಟ ಸಲ್ಲಂಗ ಒಕ್ಕಡಿ ಸೇಲಮ ಊರ್ದ ಬುದರಿ ಊರ್ದ ಬುದರ ನಿನ್ನಂತ ಪಣಿಯರ ಕಂಡೆನ ಅವು ಮಾತಾಡ್ಪಾಡು ಮೇಡಮ್ ಈರ್ದಾದ ಬೀಡಿ ಕಟ್ಟೊಂದಿಲ್ಲರ ಬೀಡಿ ಇರೋ ಬೊಡೆದಿ ಕಟ್ಟುನಿ ಒಡೆಗೆ ಬೀಡಿ ಕಟ್ಟುನಿ ಎಂಕ್ಲು ಬೀಡಿ ಕಟ್ಟುವನೆ ಎನ್ನೆಲ್ಲ ಉದ್ಯೋಗ ಉಂಟಿ ದಾದ ಉದ್ಯೋಗ ಕೋರಿ ರೆಸ್ಟೋರೆಂಟ್ ಏರ್ನ ಏರ್ನ ಅವು ಎನ್ನತ್ತಿ ಅಂದ ಓನರ್ ಯಾನೆತ್ತ ಆವಲಿ ಮೇಡಮ್ ಮುಕ್ಕುಲು ಅಂಡ ಆಂಜೋಕ್ಕುಲು ಮುಕ್ಕುಲು ಬಿಸ್ನೆಸ್ ಮಲ್ಪುನ ಸಹಜ ಅಂಡ ಈರು ಒಂಜಿ ಪೊಂಜ ಅದು ಆದರ್ಶ ನಾರಿ ಅದು ತೋಚ್ಪಾದ್ ಕೊರಿಯಾರು ಒಂಜಿ ಬಿಸ್ನೆಸ್ ಮಲ್ತೊಂದುಲ್ಲರು ಬಂಡ ಇಂಕು ಮಸ್ತ್ ಖುಷಿ ಹೌದಾ ಅವ ನಿಕಲ್ನೆಟ್ ಮೂಜಿ ಪೆದಂ ಹೊರಟು ಮುಜಕ್ಕರದ ಬ್ಯಾವ ಆಯ್ತು ಎಂಕ್ಲೆಟ್ ಕ್ಯಾವಾಕಿ ಮರ್ಲಗಟ್ಟ ಜಾಗ್ರತೆ ಅತ್ತ ಈತ ರ್ಯಾಶ್ ಆಪಿನ ದಾದಾಂಡು ಅಲ್ಲ ಅದು ಹೇಗೆ ಬೇರಿ ಮುಟ್ಟಿನಿ ಬೇರೆ ಮುಟ್ಟನು ಎಲ್ಲಿ ವಿಷಯ ಅತಿ ಅವು ನಿಕ್ಲೆಗೆ ಎಲ್ಲಿ ವಿಷಯ ಎಂಕ್ಲೆಗೆ ಅವು ಮಲ್ಲ ವಿಷಯ ನಿಖಿಲ್ ಎಂಚಿನ ಅವಸ್ಥೆ ಈತ ನಿಖಿಲು ಸೈಪುನ ಎಂಚಲ ಸೈಪಾರ್ ನಿಖಿಲಿಗೆ ಓನು ಸೈಯೋಡೊಂದು ಮನಸ್ಸುಂಡು ಆಕ್ಚುಲಿ ಎಂಕ ಕಟ್ಟೋಡಿ ಸೈಯೋಡೊಂದು ಬಾರಿ ಆಸೆ ಇತ್ತು ಅಂದ ನರಮಲ್ ನಂಜಿ ಪಾತೆರುಂಡತಿ ದಾದಾ ಅವು ಕಟ್ಟದ ಕೋರಿ ಕಟ್ಟಡೆ ಹೋಗ್ತೀನಿ ಆ ಪಾತೆರನ್ನು ಸುಳ್ಳು ಮನ್ಪೊಡ್ದೆ ಕಟ್ಟೋಗಿ ಹೋತೀನಿ ಅಂದ ಹೊರ ಕೊಲ್ಲೆ ಏಪ ಕಟ್ಟೊಂಡು ಆ ಜನ ಅಪ್ಪ ಈ ಜನ ಇಲ್ಲದಲ್ಲ ಕುಳ್ಳು ಗೊತ್ತಂಡೆ ಈತರದ ಈ ಜನ ಸೈತುದು ಹೊರ ಸುಳ್ಳು ಇತ್ತು ಮಿತ್ತಿ ಬೋಡಿ ಅವೇ ಪಂಡ ಕಾರಣ ಉಪ್ಪಡು ಮೇಡಮ್ ಇರೇ ಓಲ್ ಸೈಯೋಡೊಂದು ಆಸೆ ಉಂಡು ಇಂಕ್ ಮೊಕ್ಕಳಕ ಚೀಪಾದ ಸೈಯರ ಮನಸ್ಸು ಯಾನ್ ಸೈಯೋಡಿತ್ತಲ್ಲ KFC ಚಿಕನ್ ಸೈಯೋಡು ಹೌದಾ ಐಫೈ ಅತಿ ಅವ್ರು ಮತ್ತೆ ಮಲ್ಲ ಪಾಸ್ತ ಕೋರಿ ಬರ್ಪುಣಿ ನಿಜ ದೂರ ಬಂಡ ಇಲ್ಲಿ ಕ್ಯಾಸ್ತ ಚಿಕನ್ ತಿಂತಾರೆ ಹೆಚ್ಚಿ ಏತ ಟೇಸ್ಟಿ ಹೇಳ್ತಾ ಅಡಿಗೆ ಪೋಪನ ಪೂರ ಎನ್ನ ಸಂತಾಂತಕ್ಲೆ ಪಲ್ಲಕ್ಕ ಮೆರೆಗೆ KFC ಇರೆಗೆ ಓಲ್ ಸೈಯರ ಆಸೆ KMC ಅವು ನರಮಣಿಲಿನ ಆಸ್ಪತ್ರೆ ತಿ ಅವು ನರಮನೆನೇ ಹಾಸ್ಪಿಟಲ್ ಅವಳಿದ್ದ ಪೇಷಂಟ್ಗೂ ಕೋರಿ ತಿನ್ನೋದು ಆಸೆ ನನಗ ಮುತ್ತಿದೊಲ್ಲ ಇಡ್ಪುಣ ಎಂಕುಲತಿ ಓ ಸಮಾಜ ಸೇವೆ ನಿಖಿಲ್ನ ಪೇಷಂಟ್ ನಿಖಿಲಿನ ತಿಂದು ತಾಂಡಲ್ಲ ಹುಷಾರಾವಾಡ್ ಒಂದು ಅಂಚಿಂದೊಂಜಿ ಸಮಾಜ ಸೇವೆ ಸಮಾಜ ಸೇವೆ ಕರ್ಮ ಇರ್ನ ಲೇ ಎಂಗ್ಲಿಗೆ ಬಾರಿ ಬೇನೆ ಬೇಜಾರುಂಡಿ ಕುಸಲ್ ದರಸೆ ನವಿಂಡಿ ಪಟೀಲ್ ಗೊತ್ತುಂಡಿ ಗೊತ್ತು ಆರ್ ಮೀಡಿಯೇಟ್ ಪನ್ಪಿನ ಎಂಜಿನ ಯಾನ್ ಕುಸಲ್ ದರಸೆ ಆಯರ ಕಾರಣ ನಿಕುಲ್ ಜನ ಕುಲ್ಲು ನಿಜವಾದ ಅಕ್ಕಲ್ ಸಪೋರ್ಟ್ ಮಾಡ್ತೀನಿ ಏಟತೆ ಆರ್ ಕುಸಲ್ ದರಸೆ ಆಯರ ಕಾರಣ ಹಿಟ್ಟಾಯರ ಕಾರಣ ಎಂಕ್ಲೇರ್ದ ಹತ್ರ ಅವೆಂಚ 15 ವರ್ಷೋಡ್ದು ಮುಂಜಿ ನಾಟಕ ಬತ್ತಿತ್ತು ಒಂಜಿ ಬಾರಿ ಸೋಕದ ಡೈಲಾಗ್ ಬಂದಿರ ಆ ಡೈಲಾಗ್ ಎಂಕಲ್ನ ಪುದರ್ದ ವರ್ ಫೇಮಸ್ ಆತೀನಿ ಅವುಯೇ ಆ ಚಿಕನ್ ದರ್ಬರ ಚಿಕನ್ ಸುಯ್ಯ ಆ ಚಿಕನ್ ಪುಲಿಸ್ ಸ್ಟಾಪ ಎಂಕಲ್ನ ಪುದರ್ ಪಂಡದಾರಿ ಹಿಟ್ ಆತೀನಿ ಆತೆ ಎಂಕ್ ದೇವದಾಸ್ ಕಾಪಿ ಕಡ್ರ ಪಿಕ್ಚರ್ ಉಂಡತೆ ಆ ಪಿಕ್ಚರ್ ಇಟ್ಟಾರ ಕಾರಣ ಏರಿಯೇ ಎಂಕಲ್ನ ಪುದಾರ್ದ ಹತ್ರತೆ ಅವು ಪಿಕ್ಚರ್ ಚಂಡಿಗೋರಿ ಕೋರಿದ್ದೆ ಐದು ಬೊಕ್ಕ KSRTC ತಲ್ಪಲ ಐನಾಲ ಗೂಡ್ದ ಅಂಗಡಿ ಉಂಡು ಅಕುಲು ಕಾಸು ಮಾಲ್ತೀನಿ ಏರದ ಹತ್ರ ಎಂಕಲ್ನ ಪುದಾರ್ದ ಹತ್ರತೆ ಅತ್ತ ಇತ್ತ ಕಾಪಿ ಕಾಡ್ರನ ಚಂಡಿಕೋರಿ KSRTC ದಕ್ಕಲು ಕಾಸು ಮಾಲ್ತೀನಿ ಹೋಯ್ತು ಪುಂಡಿಗೋರಿ ಅವು ಬಿಟ್ಲೆ ಆರ್ ಅಶೋಕ್ ಬೋಲಾಲಿ ಆರ್ ಎಂಕಲ ಏಸ ಮಾಡ್ದ ಕಾಸಿ ಎತ್ ಮಾಡ್ತೀರಿ ಆರ್ನ ಪುಟ ಡ್ಯಾನ್ಸು ಎಂಕುಲಿ ಏಪಯ ಪದಕ್ಕೆ ನಾಲ್ತದಿ ಪುಟ ಆರ್ನ ಒಂಜೊಂಜಿ ಕೋರಿಲು ಉಲ್ಲ ಇದ್ದಿದ್ದು ಎತ್ತರ ಎಂಕುಲ ಆತು ಮಲ್ಲ ಉಲ್ಲಾನೆ ಆರ್ ಕಾಸು ಮಾಡ್ತಂದ ಮಲ್ಲೆಜ್ಜಪ್ಪ ಐತಲೆ ಕೊಡ ಎಂಕುಲ ಅರ್ಧ ಕಿಲೋ ಬಾರ್ ಕೊಡ್ತಿರತಿ ಕೊಡ್ತಾರೆ ನಿಖಿಲ್ ನರಮನ್ಲು ಅಂದೆ ಆಡ್ ಬುಡ್ಲೆ ಇತ್ತೆ ಅಶೋಕನ ಬುಡ್ಲೆ ನಮ್ಮನೆ ಜನ ಏನಂಚಿನ ಏರಿ ಬಲೆ ತೆಲಿಪಾಲೆ ಸೀಸನ್ ನಾಲೆಟ್ ಸೆಕೆಂಡ್ ಪ್ರೈಸ್ ಬೈದಿನ ನೀವೇ ಉಮೇಶ್ ಮಿಜಾರ್ ಎಂಕ್ಲೇನ್ ತೊಲ್ಲಿ ನೆಡತೆ ಪ್ರೈಸ್ ಬೈದಿನಿ ಅವೆಂಚ ಎಂಚನ ಕೇಳಲೆ ಸೀತಾದಾನೆಲು ಕೋಪ ಬೈದುಂಡಿ ಮೋಳಿಡಿ ಪಾತುದುಡು ದಾನೆ ನಿಕ್ಕಾದು ಯಾರು ಕಟ್ಟುಗು ಕೋಡು ಯಾರು ಕಂಗತುಲ ಕೋರಿಯೊಂಜಿ ತೊಲ್ಲುದಿನ ಏರೇನು ಏರೇನು ಅರಿಸ್ಪೆರಡೆನಾತ ಅರಿಸ್ಪೆರಡಿ ಮೇಲೆ ಮೆಗ್ದಿ ಎನ್ನ ಮೆಗ್ದಿನ ತೊಲ್ಲುದಾಯಿ ಕಾಸು ಮಾಲ್ತಿನತ್ತೆ ಪಲ್ಲಕ ಇಂದು ಇರ್ನ ಪುದರಿಂಜಿನ ಎನ್ನ ಪುದರ್ ವಿನಾಯಕ್ ಚೂರು ದೂರ ಅಂತಗ ಹೌದಾ ದೂರ ಉಂಟು ಅಪ್ಪಣ್ಣ ವಿನಾಯಕ್ ಪಣ್ಣ ಗಣಪತಿ ಐತಿ ದೇವೇರತಿ ಎಂಕ್ಲಿಗೆ ದೇವಿಯರ್ ಬಂಚೂರು ದೂರ ಆತಿ ಹೆಂಗ್ ನಾನ್ ವೆಜ್ ಅತ್ತೆ ಎಂಕ್ಲು ಹಿಂಗ್ ದೈವಗ ಕೈತಲ್ಲ ಎಂಕ್ಲು ಅವೆಂಚಿ ಪಣ್ಣ ಅಗೆಲ್ಲ ನನಗೆ ಎಂಕುಲೇ ಬೋಡತಿ ಅಂದಂದು ಅಗೆಲ್ಲ ಬಗ್ಗೆ ಜನ ಸೇರ್ರೆ ಕಾರಣ ನಾನೇ ಎಂಕುಲೇ ಇತ್ತು ಈರ್ನ ಸಾವು ಎಂಚಿನ ಸಾವು ಎನ್ನಲಿ ಈರ್ನ ಸಾವುದಾನಿ ಮಧ್ಯಾಹ್ನದಾನಿ ಜನನೇ ಒಪ್ಪುಜಿ
ಅವೇ ರಾತ್ರಿ ದಾನಿ ಮಸ್ತ್ ಜನ ಸೇರಿರು ದಾಯೇ ಎಂಕುಲು ಲತೆ ಇತ್ತ ಅವ ಮಾತ ಬರಿಕುಪ್ಪಡು ಇತ್ತ ಎಂಕುಲು ನರಮಣಿಲು ನಿಕ್ಕುಲು ಕೋರಿಲು ನಿಕ್ಕಲ್ನ ಪ್ರಕಾರ ಎಂಕಲ ನಿಕ್ಕಲ ನಡುಟು ದಾದ ವ್ಯತ್ಯಾಸ ಬೊಕ್ಕ ಸಾಮ್ಯತೆ ಉಂಡು ದಾದ ವ್ಯತ್ಯಾಸ ಸಾಮರ್ಥ್ಯ ಅದೇ ಒಂದು ವಿಷಯ ಪನ್ಪೆ ಇಂದು ಮೇರೆ ನಿಕ್ಕುಲು ನರಮಲು ನಿಕ್ಲೆಗೆ ಸೈಪುನ ದಿನ ಗೊತ್ತಾಗುಚಿ ಎಂಕ್ಲೆಗೆ ಸೈಪುನ ಒಂಜಿ ಗಳಿಗೆಡ್ ಗೊತ್ತಾಪು ಎಂಕಲ್ನ ಬಾಯಿಗೆ ನೀರು ಮೈಪುನಗನೇ ಗೊತ್ತಾಪು ಮೇ ಎಂಕ್ಲೆನ ಕೇರೊಂದುಲ್ಲೇನು ಆನಲ ಎಂಕುಲು ಪೋಡಿಜ ಎಂಕುಲು ತಿಗಲೆ ಕೊಡ್ದು ತಂಕೊಡು ಬಲ ಮೇ ತೊಲ್ಲು ಮೇಂದ ಪನ್ಪ ಬಲ ತೊಲ್ಲು ತೊಲ್ಲು ಬಲ ತೀರ ತೊಲ್ಲು ಈ ಓಡಿ ತಿಗಲೆ ಕೊಡ್ತು ನೀ ಪೆರಾಟ ಹೆಚ್ಚುವಲ್ಲ ಅಂಜ ಇಂದೆ ಇತ್ತೆ ವ್ಯತ್ಯಾಸದ ಅಂತ ಕೇಳತ್ತೆ ಇರೆಗ ಲವ್ ಉಂಡಾ ಉಂಡು ಎಂಕ್ಲೆಗೆ ಇಜ್ಜಿ ಇರೆಗ ಬಜಾಜ್ ಲೋನ್ ಕಟ್ಟ್ರಂಡ ಉಂಡು ಎಂಕ್ಲೆಗೆ ಇಜ್ಜಿ ಈರು ಉರ್ಚುನ ಅಲ್ವಾ ಟಾಯ್ಲೆಟ್ ಎಂಕ್ಲೆಗೆ ಒಲ್ಲ ಈರು ಪೀತಿನ್ ಪರೆ ಇಜ್ಜಿ ಎಂಕ್ಲೆ ಪೀತಿನ್ ಪಾ ಇದರ ಆಧಾರ್ ಕಾರ್ಡ್ ಉಂಟಾ ಉಂಡು ಇಕ್ಲ ರೇಷನ್ ಕಾರ್ಡ್ ಉಂಟಾ ಉಂಡು ಎಂಕ್ಲೆಗೆ ಇಜ್ಜಿ ಈಡ ಚಲ್ಪೆನ್ ಉಂಟಾ ಇಜ್ಜಿ ಎಂಗಲುಂಡು ಎಂಕ್ಲೆ ಚಲ್ಪೆಲೆ ಉಂಡು ಈರೆ ಜಪ್ಪರದಾದ ಬೋಡಿ ಈರೆ ಜಪ್ಪರದಾದ ಬೋಡು ಎಪ್ಪರ ಮಂಚ ಮಿನಿ ಬೋಡು ಮಂಚ ಬೋಡತ್ತೆ ಎಂಗ್ಲೆ ಕಾಲಿ ಬೊಂಜಿ ಎತ್ತನೆ ಎಂಗ್ಲೆ ಓಲ ಜಪ್ಪ ಎಂಗ್ಲೆ ಓಲ ಜಪ್ಪ ಇಂದು ನಿಕ್ಲೆಗೆ ನರಮಾನ್ಲ ಸೈತಿ ಬಕ್ಕ ದಾದ ಪುದಾರು ಪುಣ ಪುಣ ಆತಿ ಇದು ಈರ್ನ ಪುದಾರ್ ವಿನಾಯಕಂದ ವಿನಾಯಕಂದ ಏರಲ್ಲ ಪುಜೇರು ಏರ್ಲೆ ಪುಣ ಐಟ್ ಸೈತಿ ಬೊಕ್ಕ ಎಂಕ್ಲೆಗೆ ಏತು ಪುದಾರ್ ಕಬಾಬ್ ಟಿಕ್ಕ ಚಿಲ್ಲಿ ಶೋರ್ಮ ಚಿಕನ್ ಉರುವಲ್ ಚಿಕನ್ ತಂಗಡಿ ಚಿಕನ್ ಅಂಡಿ ಚಿಕನ್ ಮಿಂಡಿ ಏತು ಪುದಾರ್ ಉಂಡಿ ಎಂಕ್ಲೆಗೆ ಆರ್ದೆ ನಿಕಲು ನಿಕ್ಲ ಇಲ್ಲ ನೆಲಕ್ಕೆ ದಾದ ಪಾಡ್ನಿ ನೆಲಕ್ಕೆ ಟೈಲ್ಸ್ ಮಾರ್ಬಲ್ ಗ್ರನೈಟ್ ಪಾಡೋರದ ಎಂಕ್ಲೆಗೆ ಆತು ಬರ ಬೋಡನಿಜಿ ಎಂಕ್ಲೆ ಖಾಲಿ ಬನ್ನಿಯ ಅಂಚ ಎಂಕ್ಲೆಗೆ ಮಸ್ತ್ ವ್ಯತ್ಯಾಸ ಉಂಟು ಗೊತ್ತ ಬೊಕ್ಕೊಂಜಿ ಪನ್ಪೇನ್ ಬೊಕ್ಕೊಂಜಿ ನರಮಾಲಿಲು ಕೋರಿಲೆಡ ತೂದು ಕಲ್ಪೊಡಿಯೇ ಎಂಕಲ್ಡ ಕೋಮು ಸೌಹಾರ್ದತೆ ಎಂಚ ಉಂಡು ಗೊತ್ತುಂಡಿ ಆನ ನಿಕ್ಕಳ್ಳ ಕೋಮು ಸೌಹಾರ್ದತೆ ನಿಕ್ಕಲ್ ಖಾಲಿ ಭಾಷೆ ನೋಡು ಪನ್ಪಿನಿ ಏ ಸರ್ವಧರ್ಮ ಏಕತ ಏಕುನಜ್ಜಿ ಸಾವತ ನಿಕಲ್ನ ಕರ್ಮನ ನಿಕಲ್ನ ನಿಕಲು ಏತ್ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ನಕಲು ಕಂಟೆಂಟ್ ಮರಿ ಯಾನ ಐತಿ ಎಂಕುಲು ಬಾಯಮ್ಮ ನಕಲು ಕೋರಿ ಸಾಂಕ್ವೀರ್ ಬ್ಯಾರ್ಲು ಕೋರಿ ಸಾಂಕ್ವೀರ್ ಹಿಂದೂ ನಕಲು ಕೋರಿ ಸಾಂಕ್ವೀರ್ ಎಂಕುಲು ಪಿದೈ ಬತನ ಏತ್ ಅನ್ಯೋನ್ಯತೆ ರೂಪೇ ಎಂಕ್ಲೇನ್ ತೂದು ಕಲ್ಪುಲೆ ಪ್ರಾಣಿಲೇನ್ ತೂದು ಕಲ್ಪುಲೆ ಐದು ಬಕ್ಕ ಬೊಕ್ಕೊಂಜಿ ಉಂಟದೆ ಎಂಕ್ಲೆಗ್ಲ ಇರೆಗ್ಲ ಪಂಡದ ಒಂಜಿ ವ್ಯತ್ಯಾಸ ಒಂಜಿ ಸಾಮರ್ಥ್ಯ ಉಂಡು ಎಂಕ್ಲೆ ಎಂಜಿನ ಸಾಮರ್ಥ್ಯ ಪಂಡದ ನಮ್ಮ ತಾರದ ಮುದೆಲು ಉಂಡತೆ ತಾರದ ಮುದೆಲು ಎಂಕುಲು ಇರುವೆಲ್ಲ ಒಟ್ಟಿಗೆ ಬಿಡ್ಪವ ನಿಕ್ಕುಲು ಕೊಟ್ಟು ಬಿಡ್ಪವರ್ ಎಂಕುಲ ಕೊಟ್ಟು ಇತ್ತನಲ್ಲ ಎಂಕುಲು ಖಾರ ಬಿಡ್ಪವ ಇತ್ತೆ ನಿಕುಲು ನಿಕಲ್ನ ಕಷ್ಟ ಸುಖನ್ ಮಾತ ಜನಕ್ಲೆಡೆ ಬಂಡರ್ ನಿಕುಲು ಜನಕ್ಲೆಗೆ ದಾದ ಪನ್ನೀರ ಬಯಕುವಾರ ಎಂಕುಲು ಸತ್ಯ ಬಂತೆ ಎಂಕುಲು ಕೋರಿಲಾದು ಎಂಕಲ್ನ ಬೇನೆ ಬೇಜಾರನ್ನು ಪಟ್ಟೊಂದುಲ್ಲ ಎಂಕ್ಲೆಗೆ ಸೈಪುನ 4 ದಿನ ಉಪ್ಪುನ ಎಂಕ್ಲು ಆ 4 ದಿನ ದುಂಬಿ ಎಂಕ್ಲೇನು ಪೊರ್ಲುಡ್ತೂಲೆ ಎಂಕ್ಲೆಗೆ ಒಂಜಿ ಚಿತ್ರ ಹಿಂಸೆ ಪೂರ ಕೊರೊಡ್ಚಿ ಇತ್ತೆ ಈರು ಬೆಂದದು ಇಲ್ಲಕ್ಕೆ ಪೋಪಾರು ಪೊರ್ಲುಡು ಜಪ್ಪುವಾರು ತಿನ್ಪಾರು ಪೊರ್ಲುಡು ಜಪ್ಪುವಾರು ಅಣ್ಣ ಎಂಕಲ್ನ ಗೋರಿದ ಗೂಡ್ದುತ್ತಾರೆ ಏತ್ ಗಲೀಜುನ್ನು ಉಂತೆರ್ಲಾಪುಜಿ ಕುಲ್ಲೆರ್ಲಾಪುಜಿ ಆ ನಮ್ನೆ ಗಲೀಜುನ್ನು ಒಂದು ವಿಷಯ ಪಂಪೆ ಎಂಕಲ್ ಈತ ಎಲ್ಲಿಯರ್ದು ಹೊರಾನೀತು ಮಲ್ಲಾಪ ಅನ್ನೊಂದು ಮಾತೆಲ್ಲ ಎಲ್ಲಿ ಎಂಕ್ಲಿಗೆ ಕೋರಿದ ಫಾರ್ಮುದೆ ಸರಿ ಫುಡ್ ಕೊರ್ಪೇನು ಎಂಕ್ಲಿಗೆ ಮರ್ದದ ಇಂಜೆಕ್ಷನ್ ಕೊಡ್ಪ ಎಂಕಲ್ನಾಗೆ ಮರ್ದದ ಇಂಜೆಕ್ಷನ್ ಕೊಡ್ಪೇರು ಎಂಕಲ್ಗೆ ತೊಂದು ನಿಕ್ಲು ಕಜಿಪ್ ಮಲ್ಪಾರ ನಿಕ್ಲು ಸೈಪರ್ ಅನ್ನ ಜಾಗ್ರತೆ ಮಾಡ್ಲಿ ನಿಕ್ಲೆಗೆ ಜ್ವರ ಬತ್ತನ ನಿಕ್ಕಲು ಮರ್ದ ಟ್ಯಾಬ್ಲೆಟ್ಗೆ ತೊನ್ವಾರ ಅಂದೇ ಆನ ಎಂಕ್ಲೆಗೆ ಕೋರಿ ಜ್ವರ ಬತ್ತನ ಎಂಕ್ಲೆನ ಸಾಮೂಹಿಕವಾದ ಕೌಂಪರು ನೀನು ತೆರಿಪನೆ ನೀ ಎಂಕಲ್ನ ಮೆಸೇಜ್ ಗೊತ್ತಾಂಡೆ ಸರಿ ಸರಿ ಇತ್ತೆ ಜನಕ್ಲಿಗೆ ನಿಕ್ಲ ಕಷ್ಟ ಮತ್ತು ಅರ್ಥ ಅದಪ್ಪು ನನಾಂಡಲ ಈ ಕಷ್ಟನ ತೂದು ಜನಕ್ಲು ನಿಕ್ಲಿಗೆ ಸ್ಪಂದನೆ ಮಲ್ಪೇರು ಬಂತು ನಿರೀಕ್ಷೆಡು ನಿಕ್ಲು ಈತ್ ನೆಟ ಬತ್ತದು ಎಂಕ್ಲಿಗೆ ಒಂಜಿ ಸಂದರ್ಶನ ಕೊರಿಯಾರು ಇನ್ನೊಂದು ವಿಶೇಷವಾಯಿನ ಕಾರ್ಯಕ್ರಮ ನಮ್ಮ ಟಿವಿಡು ಪ್ರಸಾರ ಅಪ್ಪುಡು ಕೋರಿ ಐ ಆಮ್ ಸಾರಿ ಪನ್ಕೊಂಡು ನಿಕ್ಲು ಇಡಮುಟ ಬತ್ತದ ಸಂದರ್ಶನ ಕೊರ್ನಿಕ್ ನಿಕ್ಲಿಗೆ ಸೊಲ್ಮೇಲು ಆನ್ ಎಂಕ್ಲೇನ ಒಂಜಿ ಕೋರಿಲೇನ ಒಂಜಿ ನಿಕ್ಲು ರೆಕಗ್ನೈಸ್ ಮಂತಾರ ಗುರ್ತಿಸಾಯರು ಅದಕ್ಕೋಸ್ಕರ ಈರ್ಲ ಒಂಜಿ ರಡ್ಡು ಒಣಸ್ ಮಂತು ಬೋಡು ಬೋಡು ಸರಿ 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 ಕಜಿ ಪೆಂಜಿನ ಕಜಿ ಕೋರಿ Bale Telipale, pa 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 pa. Bale Telipale. ಕೋರಿ ರೊಟ್ಟಿದ ವನಸ್ವನ್ಲೆ ಕಾಂಡು ಬರೀ ಪೊರ್ಲುದ ಒಂಜಿ ಚಾತುರ್ಪುನ್ ತೋಜಾರು ಹರಿಣಿ ಕಲಾವಿದರ್ ನಿಕಲ ಪೊಲಪುನ್ ಸುರುಮಲ್ತಲ್ಲ ಇಡ್ಬೇಕ ತೀರ್ಪು ಏನಗ ಗಣೇಶ್ ಹರೀಶ್ ಆಲದಪುರದವು ಅರುಣ್ ಚಂದ್ರ ಬಿಸಿ ರೋಡ್ ವಿನಾಯಕ್ ಜಪ್ಪು ಗಣೇಶ್ ತುಳಸಿ ಹರೀಶ್ ಕೊಡಕಲ್ ತುಳಸಿ ಒಕ್ಕ ಎಂಕಲ ಆರ್ಟ್ ವರ್ಕ್ ಮಲ್ತಿನಾರೆ ಹರೀಶ್ ಆಚಾರ್ಯ ಮಲ್ಲ ತಾಟಿ ನಿಕಲ ಹಿಡಿದು ಬರ್ಪುಣಂದು ಖಂಡಿತವಾದ್ಲೆ ಏನನ್ವೆ ಬಂದರೆ ಈ ಸರ್ತಿ ಕುಡಂಜಿ ವಿಶೇಷ ಉಂಡು ಮೂಲು ಈ ವೇದಿಕೆ ಡೇರ್ ಮಾತ ತೆಲಿಪಾಲೆ ಪನ್ಪಿನಿ ಕುಸಲ್ದ ಪಂತೋಡು ಚಾತುರ್ಪುನ ಮೆರಪರ ಮಾತ ಕಲಾವಿದರಿಗೆ ನಮ್ಮ ಸುರೇಶ್ ಶೆಟ್ಟಿ ಗುರ್ಮೆ ಮೇರೊಂಜಿ ವಿಶೇಷವೇನ ಇನಾಮ್ ಕೊರೊಂದುಲ್ಲೇರು
ಗೆಂದಡು ಸೋಪಡು ಅವು ಮುಖ್ಯ ಅತ್ತು ಬೈದಿನ ಕಲೆಗೆ ಮಾತ್ರ ಮಾತಿರೆಗ್ಲ ಒಂಜೊಂಜಿ ಪೆನ್ ಅವಲ ಬರೀ ಸೋಕದಂಜಿ ಪೆನ್ನು ಕೊರೊಂದುಲೇರು Bale Telipale Panchi Nilik Telipale ತೀರ್ಪುಗೆ ಅನ್ನಂಚಿತ್ತಿನ ಪೊರ್ತು ಸುರುಕು ವಿಜಯಣ್ಣ. ನಮಸ್ಕಾರ. ಇನ್ನಿದ ನಿಕನ್ನ ಪರ್ಫಾರ್ಮೆನ್ಸ್ ವಾಸ್ ವೆರಿ ಗುಡ್, ಮಸ್ಟ್ ಲೈಕ್ ದ ಪರ್ಫಾರ್ಮೆನ್ಸ್. ಕಾನ್ಸೆಪ್ಟ್ ಕೋರಿದ ಭಾರಿ ಎಡ್ಡ ಮಂತರು ಎನ್ನ ಲೆಕ್ಕಡ ನಿಕಲ್ನ ಇಡೀ ಟೀಮು ಒಟ್ಟಿಗೆ ಸೇರ್ದು ಒಂಜಿ ಮಸ್ತ್ ನಿಕಲು ಟೈಮ್ ದೆತ್ತದು ಒಂಜಿ ಎಡ್ಡ ಸ್ಕ್ರಿಪ್ಟ್ ಮಲ್ದಾರಂದು ಯಾನ್ ಎನ್ನನುಲ್ಲೆ ಈಗ ಮಸ್ತ್ ಖುಷಿ ಆ್ಯಂಡ್ ಕಾನ್ಸೆಪ್ಟ್ ವಾಸ್ ವೆರಿ ನೈಸ್. ಗಡಿ ಗಡಿ ಪಂಚಸ್ ಬರೋದಿತ್ತು ಅಂಚೆ ಅದು ಕಂಟಿನ್ಯೂಸ್ ಅಂಡ್ ಎಂಟರ್ಟೈನ್ಮೆಂಟ್ ಇಡೀ ಪ್ರೋಗ್ರಾಮ್ನ ಕಂಟಿನ್ಯೂಸ್ ಎಂಟರ್ಟೈನ್ಮೆಂಟ್ ಆವಂದಿತ್ತು ಅಂಚೆ ಬೋರ್ದೆಲ್ಲ ಐ ಥಿಂಕ್ ಇಟ್ ವಾಸ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಭಾರಿ ಎಡ್ಡೆ ಆಯ್ತು. ఒక నికులు ఏన్ ఆర్ట్ వర్క్ హరీష్ ఆర్ట్ వర్క్ మళ్ళీ అట్లా రెగ్ల ఏన్ సోల్మేట్ మనపై భారీ లైక్ ద ఇది బంగదెత్తు మళ్ళీ భారీ పొర్లు చోదులో ಒಂಚೂರು ಡೈಲಾಗ್ ಡೆಲಿವರಿ ಹೆಂಗೆ ಒಂಚೂರು ಕಮ್ಮಿ ಜೋರು ಇತ್ತು ಜನ ಲೆಕ್ಕಡು ಒಂಚೂರು మన ಅರುಣ ఈరోజు జోరు పాతారు రేపల ఇన్న లెక్కడు ఇది పాడద ಒಂಚೂರು ವಾಯ್ಸ್ ಸ್ಟ್ರಾಂಗ್ ಬರೋದಿತ್ತು. ಬಟ್ ಅದರ್ವೈಸ್ ಐ ಥಿಂಕ್ ವಿಜಯಣ್ಣ ಇನ್ನ ಪಾತ್ರದಡ್ಡೋಗು ಇಂಚೋಗು ವಿಜಯ್ ಕುಮಾರ್ ಕೊಡಿಯಲ್ ಬರ್ನ ನಾಟಕ ಬರ್ತೀನಿ ಶಿವದೂತೆಗಳಿಗೆ ಭಾರಿ ವಿಶೇಷವಾದ ಪುಗರ್ತೆ ಎಂದೊತ್ತಿನ ನಾಟಕಗಳು ಆ ಸೆಟ್ಟಿಂಗ್ ಮಲ್ದಿಲ್ಲ ಮೇರೆ ಅಂದೆ ಅದ್ಭುತವಾದ ಸೆಟ್ಟಿಂಗ್ ಉಂಡೈಟ್ ಅಂದೆ ಸುಮಾರು ಸಿನಿಮಾಗಳ ಮಲ್ತದೆ ಸಿನಿಮಾಲೆಡ್ಲ ಕೆಲವೊಂದೆಟ್ಟು ಕಲಾ ಅಚ್ಚಾ ಸರ್ ಓಕೆ ಓಕೆ ವೆರಿ ಗುಡ್ ಅಂಚದು ಇನ್ನೆಲ್ಲ ಭಾರಿ ಪೊರ್ಲು ತೋಜುಂಡವು. ಸೊ ಓವರಾಲ್ ಏನ ಲೆಕ್ಕೋಡು ಸೂಪರ್ ಆ್ಯಕ್ಟರ್ ಏನ ಲೆಕ್ಕೋಡು ಅಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಟು ದ ಎಂಟೈರ್ ಟೀಮ್. ನಿಕ್ಲೆಗ ಸುರೇಶ್ ಶೆಟ್ಟಿ ಪೆನ್ ಕೊಡ್ತೀರು ನೆಕ್ಸ್ಟ್ ಟೈಮ್ ಸ್ಕ್ರಿಪ್ಟ್ ಲಾಯ್ಕೊಂಡು ಬರೆಯೋದು ನಲ್ಲ ನೆರೆದು ಎಡ್ಡೆ ಅವಡು ಇನ್ನಿದ ಎಡ್ಡೆ ಉಂಡು ಇನ್ನಿದ ಪರ್ಫಾರ್ಮೆನ್ಸ್ ಇಸ್ ಗುಡ್ ಪನ ನಿಖುಲ್ ಪ್ರತಿ ಸತಿ ಇಂಪ್ರೂವ್ ಆಡೋದು ನಾನು ಪನ್ಪಿ ನಾನು ಇನ್ನಿದ ಕಾನ್ಸೆಪ್ಟ್ಲ ವೆರಿ ನೈಸ್ ಜೋಕ್ಸ್ಲ ಎಂಚಿನ ನಿಖುಲ್ ಆತ ಮಾಹಿತಿ ಕೊಡ್ತಾರೆ ಕೋರಿದ ವಿಷಯಡ್ ಮನೆಗೆ ಮಸ್ತ್ ಬಂಗದ ಏನಾದ್ರು ಮಲ್ದಾರೆ ಎಂದು ಚೋಜು ನಾವು ಅಂಚದ ಆತ್ ಪೊರ್ಲು ಬೈತಾನೆ. ಸೊ ಓವರ್ ಆಲ್ ವೆರಿ ಗುಡ್ ಆ್ಯಕ್ಟ್ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್. ಕಾನ್ಸೆಪ್ಟ್ ತುಳಸಿ ಅಂದೆ ತುಳಸಿ ಸರ್ ಸುಮಾರು ಜನ ಈ ಥರ ಟೀಮ್ ಅಲ್ಲ ಅಂಚದ ಲೈಕ್ ಮಾಡ್ತೀನಿ ಅಂಚೆನೆ ನೆಕ್ಸ್ಟ್ ಟೈಮ್ ಏನು ಸುಮಾರು ಸರ್ತಿ ತೂಪೆ ಒಂದು ಫಸ್ಟ್ ನಿಖಲ್ ಒಂಜಿ ಬಾಲ್ ಸಿಕ್ಸರ್ ಹಾಕೊಂಡ ಬಗ್ಗೆ ಕಡೆಗೆ ನಿಖಲ್ ಸ್ಲೋ ಬಪ್ಪರ್ ಅಂಚೆನೆ ಬಲ್ಲಿ 5 ದಿನ ಮತ್ತೆ ಬರೋಡೊಂದು ಆವಡು ಅರ್ಥ ವಿಶ್ ಆಲ್ ದ ಬೆಸ್ಟ್. ಬೊಕ ಕೋವಿಡ್ ನಿಖಲ್ ಇದು ಬಂಗದ ಇದ್ದಾರೆ ಕೋವಿಡ್ ಟೈಮ್ ಜನಕ್ಲಿಗೆ ಹತ್ರ ನಿಖಲ್ ಸೇವ್ ಆನ್ ಬರ ಬೈತಾರೆ. ಐ ಆಮ್ ಹ್ಯಾಪಿ ಅಬೌಟ್ ದ್ಯಾಟ್ ಆಲ್ಸೋ. ವಿಶ್ ಯು ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು. ಸ್ವಲ್ಪ ಸುರೇಶ್ ಅಣ್ಣ ನಮಸ್ಕಾರ. ಹರಿಣಿ ಟೀಮ್ದಾಗಲಿಗೆ ಒಂಜಿ ಹೊಸ ರೀತಿಯ ಕಾನ್ಸೆಪ್ಟ್ ಬಹುಶಃ ಕೋರಿಂದ ವೇಷಪಾಡಲ ವಾನ ಮಲ್ಪಲಿ ಬನ್ನೇನು ನಿಗಲು ಲೋಕಮುಖ ತೋಜಾ ಕೊಡ್ತಾರೆ ನಿಗಲು ವಿಶೇಷವಾದ ನಿಗಲ್ನ ಬ್ಯಾಕ್ ಟು ಬ್ಯಾಕ್ ಪಂಚ್ ಬಾರಿ ಲಾಯ್ಕ ಅಂತಂದು ಹೆಂಗೆ ಗೊತ್ತುಂಡು ವಿಜಯಣ್ಣನೆಲ್ಲ ಪಾತ್ರ ಅಂತ ಇನಿ ತೆಲ್ಪವನ ಬಾರಿ ಬಂಗದ ಕೆಲಸ ಇಡೀ ಜಗತ್ತು ಬುಲ್ತೊಂದುಪ್ಪನಾಗ ಆ ನಿಗುಲು ತೆಲ್ಪವನ ಕೆಲಸಗೂ ನಿಗುಲು ದುಂಪೋತಾರೆ. ವಿಶೇಷವಾದ ನಮ್ಮ ಟಿ ವಿದಾಗಲು ಅಂಚೆನೆ ಇಡೀ ತಂಡ ನಿಗುಲು ಬಾರಿ ಪೊರ್ಲುದೊಂದು ಕೆಲಸ ಮತ್ತೊಂದುಲ್ಲಾರು ಅಂಚೆನೆ ಏನೇ ಸ್ಕ್ರಿಪ್ಟ್ ಬರೆಪಿನ ಅವಲ ಅಂಚೆನೆ ಬಾರಿ ಬಂಗದ ಕೆಲಸ ಬೇತೆ ಬೇತೆ ವಿಷಯನಿಗೆ ತಂದು ಜನಕಲಿನ ಮನಸ್ಸು ಮುಟ್ಟಿನ ಒಂಜಿ ಕೆಲಸ ತೆಲ್ಕಿಡಸರ ಆವಡಿಗೆ ಅಂಚೆ ಅದು ನನ್ನ ದುಮ್ಮುಗ್ಲ ಆ ದೇವರ ನಿಗುಲು ನಿಗಲೆ ನನಾದ ಶಕ್ತಿ ಕೊರಡು ಇನ್ ಪಂಡಕ್ಕೆ ಏನೊಂದು ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ಸೊಲ್ಮೆಲು ಕೆಲೆಪುನಂಚಿತ್ತಿನ ಕರೆಪುನಂಚಿತ್ತಿನ ಕೋರ್ಲು ನಿಕಲಿನ ಮಾತಿರಲ್ನ ತೆಲ್ಪಾದನು ಆಗಲೇ ಕುಡರ ಸೊಲ್ಮೆನ್ ಬರೋದು ಈ ಒಂದು ಲೇಸನ್ ನಿಕಲ ದುಂಬ ತಿಕ್ಕಡು ಬರೋದು ನಾನು ಸುಮಾರು ಜನತ ಸಾಕರಂಡು ವಿಶೇಷವಾದ ರಿಷಿ ಹಾರ್ಡ್ವೇರ್ ಸಂಚನೆ ಕಬಸೋರ ಚೂರ್ಣ BA ಪ್ಲೈವುಡ್ ಮಕ್ಕಳಿಗ್ಲ ಸೊಲ್ಮೆನ್ ಪನೊಂದು ಹಾಂಡ್ಬಾಲ್ ಚುಕ್ಕಿ ಮಕ್ಕಳಿಗ್ಲ ಸೊಲ್ಮೆನ್ ಪನೊಂದು ತೀರ್ಪುಗಾರರಿಗೆ ನಮ್ಮ ಪ್ರಾಯೋಜಕತ್ವ ವಯಸ್ಸನ್ನು ಮಾತಾ ಉದ್ಯಮ ಸಂಸ್ಥೆಗಳಿಗೆ ತೂಯಿನ ನಿಕಲೆಗೆ ಅಭಿನಮಲ್ತಿನ ಮಕ್ಕಳಿಗೆ ಮಾತಿರಗಳ ಒಂಜೇ ಪಾತ್ರೆಗಳು ಸೊಲ್ಮೇನ್ ಬಂದು ಇನಿತ ಗೆರ್ದಾಗಪ್ಪ. ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲಿ ಎಡ್ಮ ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ತೆರಾಣ ದಿಂಜಾ ದಿನಕುಲು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಒತ್ತು ಸಾಕಾರ ಹಾನ್ಬಾಳ್ ಚಿಕ್ಕಿ 1000 ಲೈಟ್ಸ್ ಭಾರ್ಗವ ಎಂಟರ್ಪ್ರೈಸಸ್ ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್ BA ಪ್ಲೈವುಡ್ ಕಾಮತ್ ಟಿ ಪ್ರಥಮ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕುಂದಾಪುರ ಅರುಣ ಮಸಾಲಾ ರಿಷಿ ಹಾರ್ಡ್ವೇರ್ಸ್ TNC ರೆಡಿಮೇಡ್ಸ್ ಅಂಡ್ ಟೆಕ್ಸ್ಟೈಲ್ಸ್ ಮುಂಬೈ ಸ್ಮರಣಿಕಾ ಉಡುಪಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.